ಶಾಮಿನಿ ಸಂಗದೂರನೇ ಶಂಶಾಂಬನ ಪ್ರೀತಿ ಪುತ್ರನೇ ಕನು ಜನರಿಗೆ ಮಿತ್ರನೇ. ಓಂ ಗಂ ಗಣಪತಾಯ ನಮಃ. ಓಂ ಗಂ ಗಣಪತಾಯ ನಮಃ. ಓಂ ಗಂ ಗಣಪತಾಯ ನಮಃ. ಓಂ ಗಂ ಗಣಪತಾಯ ನಮಃ. ಬೆಲ್ಲ ನೀರುದ ಹಸರನ್ನು ಕೊಡ್ತು ಮೋಕೆಡಿ ಎದುಕೊನ್ನ ಸಂಸ್ಕೃತಿ ಸಂಸ್ಕಾರ ನಮ್ಮ ಅಂಚನೆ ದ್ವಾರ ಬತ್ತಿಂಚಿನ ಮಾತ ಬಿನ್ನೇರಿನ ಗಣ್ಣೀರಿನ ಆತ್ಮೀಯನ ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಮೋಕೆಡು ಎದುಕೊಂಡ್ರೆ ನಮ್ಮ ಬಿಸುಕೂಟ ರಿಜಿಸ್ಟರ್ಡ್ ಕುತ್ತಾರು ಒಂದೇತ ಅಧ್ಯಕ್ಷರಾನಿಚ್ಚಿನ ಶ್ರೀ ಸುರೇಶ್ ಆಚಾರ್ಯ ದೇರ್ಲಕಟ್ಟೆ ನಮ್ಮ ಎದುರು ಬರೋದಿಲ್ಲ. ಶ್ರೀ ಕ್ಷೇತ್ರ ನಡಿಪೆಂಚಿನ ಜನ ಪೊರ್ಲುದೊಂದು ಕಾರ್ಯಕ್ರಮ ಬಂದಂಡ ನಂಗೆ ಮಾತಾ ಗೊತ್ತಿದ್ದ ಲೆಕ್ಕನೆ ಅಪ್ಪೆ ಶ್ರೀ ರಾಜರಾಜೇಶ್ವರಿ ದೇವರು ಲೆಕ್ಕನೆ ಸಿದ್ಧಿವಿನಾಯಕ ದೇವರನ್ನ ಒಂದು ಆಶೀರ್ವಾದ ನಮ್ಮ ಇನ್ನು ತಾನೇ ಮಿತ್ಯರ್ಮದ ಮನೆಟ್ ಓಲು ಮಾತ ಈ ದೇವಸ್ಥಾನ ಏರು ಮಾತ ಆ ದೇವ್ರನ್ನ ಕೃಪಾ ಕಟಾಕ್ಷ ಪಾತ್ರ ಅದು ಏರು ಮಾತ ಇನಿ ಮಾತ ಉಲ್ಲೇರ ಅಕ್ಲೆ ಮಾತ ದೇವ್ರನ್ನ ಆಶೀರ್ವಾದ ಉಂಡು ಪಂಪಿನ ಸತ್ಯ ನಿಚ್ಚಲ ಪಂಪಿನ ಒಂಜಿ ಉದಾಹರಣೆ ಪಂಡದಾಂಡ ಕ್ಷೇತ್ರದ ಉಚ್ಚೇಡ್ ಏಪ ನಡುಪಿನ ಸಾರ್ವಜನಿಕ ಗಣೇಶೋತ್ಸವ. ಆ ಗಣೇಶೋತ್ಸವ ಇಂಗ್ಲು ಪಾಲು ಪಡೆಯುವ ನಕಲು ಅಂಚ ಕ್ಷೇತ್ರದ ಕೋಡಿ ಅಡಿಟ್ ಅಪ್ಪೆನ ಕೋಡಿ ಅಡಿಟ್ ಗಣೇಶೋತ್ಸವ ಸಾರ್ವಜನಿಕ ಗಣೇಶೋತ್ಸವ ನಡ್ಕೊಂಡು ಅವೆಲೆಕ್ಕನೆ ಭಾರಿ ಪೊರ್ಲೋಡು ಬಿಸುಕೂಟದ ಬಿಸು ಮಹೋತ್ಸವ ನಡ್ಕೊಂಡು ಕನ್ನೊಂಜಿ 2 ವರ್ಷೋಡು ಎಂಗಲು ಕರೋನಾ ಪನ್ಪಿನೊಂಜಿ ವಿಶ್ವಗೂ ಬತ್ತಿನೊಂಜಿ ನಂಜಿ ಮಹಾಮಾರಿಯವು ಅಂಚ ಈ 2 ವರ್ಷೋಡು ಎಂಕಲೊಂಜಿ ಕಾರ್ಯಕ್ರಮ ನಡಪಾರೆ ಅವಂದೇ ಪೋದಿತ್ತಂಡ ಈ ವರ್ಷ ಬಾರಿ ಖುಷಿ ಪಂಡದಾಂಡ ಶನಿವಾರ ದಾನಿ ಒಂಜಿ ಕಾರ್ಯಕ್ರಮ ಅಂಗತಿಕ್ಕಿಂದ ಶನಿವಾರ ದಾನಿ ಒಂಜಾತ ಜನ ಸೇರು ಇರುಕೊಂಡದು ಕ್ಷೇತ್ರದ ಅಪ್ಪನ ಆಶಯದೊಟ್ಟಿಗೆ ಇನ್ನು ತಾನೇ 17ನೇ ವರ್ಷದ ಬಿಸು ಮಹೋತ್ಸವ ಹಿಂಗೆ ನಡಪಂದಿಲ್ಲ ಕೂಡ್ದಿ ಬತ್ತಿಂಜಿ ಮಾತ ಬಂಧು ಮಿತ್ರನೇನು ಸದ್ಭಕ್ತ ಬಂಧುಲೇನು ಎಂಗ್ಲ ಆತ್ಮೀಯರೇನು ಮಾತ ಈ ಒಂಜಿ ಕಾರ್ಯಕ್ರಮ ಎತ್ಕೊಂಡೊಟ್ಟಿಗೆ ಇನ್ನಿತ ಸಭಾಲೇಸದ ಗುರ್ಖಾರ್ಮೇನು ವಹಿಸೊಂದೇರು ಸನ್ಮಾನ್ಯ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆ ನಂಗೆ ಮಾತ ಗೊತ್ತಿದ್ದ ಲೆಕ್ಕನೆ ಒಂಜಿ ವಿದ್ಯಾಸಂಸ್ಥೆಯನ್ನು ನಡಪಾಡುದಂಡ ಆತು ಸುಲಭತ್ತು ನಡಪನೊಟ್ಟಿಗೆ ಅಲ್ಪ ಎತೋ ಬಂಗದ ಜೋಕ್ಲೆಗೆ ದಯಪಂಡದಾಂಡ ಆರ್ಥಿಕವಾದ ಒಂತೆ ಬಂಗದ ಜೋಕ್ಲೆಗೆ ಆರು ನೇರವಾದ ದಾಲ ಸಹಾಯ ಗೆತೊನಂದೆ ಆ ಜೋಕ್ಲೆ ವಿದ್ಯಾಭ್ಯಾಸ ಕೊರ್ಪೇರು ಮಾತ್ರ ಯಕ್ಷಗಾನ ನಾಟಕ ಇಂಚಿನ ಬೇತೆ ವಿಭಿನ್ನ ಸಂಸ್ಕೃತಿಗೆ ಪ್ರಕಾರವಾದ ದೇಶದ ಓಮಾತ ಸಂಸ್ಕೃತಿ ಉಂಡಾವೇನು ಪೂರ ಸಾಂತ ರಂಗೋಡು ಕೊನಪಿರಂಚಿನ ಸನ್ಮಾನ್ಯ ರವೀಂದ್ರ ಶೆಟ್ರು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರು ಅರೇನು ಇಡೀ ಸಭಾಲಿಸ ಗುರ್ಕಾರದುಲ್ಲೇರು ಆರು ಎಂಗ್ಲ ಬಂಧು ಮಿತ್ರರು ಮಾತ್ರ ಮುರಣಿ ಒಂಜಿ ಸುಮಾರು 5ರಿಂದ ಹರಿಕಥಾ ಸತ್ಸಂಗಾನ ಮೂಲು ಐಟ ಪ್ರಧಾನ ಒಂಜಿ ಸಂಚಾಲಕರಾದ ಬೆನ್ನಿ ಮಂತಿನಾರು ಅರೇನು ಈ ಬಿಸು ಮಹೋತ್ಸವದ ಪರವಾದ ಕ್ಷೇತ್ರದ ಪರವಾದ್ಲ ಬಿಸುಗೂಟದ ಪರವಾದ ನಿಕ್ಲ ಪರವಾದ ಅರೇನು ಸಭಾಲೆ ಸೇದ್ಕೊಂದುಲ್ಲೆ. ಶ್ರೀ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿ ಲಂಚ್ನ ಜೆ.ಕೆ. ರೈ ಮಲ್ಲಗದ್ದಿಗೆ ಬದದು ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮಿರಣ ಶಾಲನ್ನು ಪಾಡ್ದು ನೆಂಪುದ ಕಾಣಿಕದೊಟ್ಟುಗು ಮಿತ್ತುರ್ಮೆಗ್ ಮೋಕೆಡು ಪ್ರೀತಿಪೂರ್ವಕವಾದ ಆಧಾರಪೂರ್ವಕವಾದ ಎದುಕೊಂಡು ಬಂದು ಕೆನೊಂದುಲ್ಲೆ ಎಂಗ್ಲ ಬಿಸುಕೂಟ ಸದಸ್ಯರು ಶಾಲೆ ಪಾಡ್ದು ಮಾನವಾದಿ ಮಾನವೊಟ್ಟಿಗೆ ನೆಂಪುದ ಕಾಣಿಕೆಯನ್ನು ಎದುಕೊಂಡಿರು ಅವೆಲೆಕ್ಕನೆ ನಮ್ಮ ಲೇಸು ಹೂವೇ ಪಡು ಒಂಜಿ ಗಣಪತಿನ ಸ್ತುತಿ ಮನ್ಪನಂಕೆ ತುಳುತ ಸಂಪ್ರದಾಯ ಅಂದತ್ತು ಪಿರಾಕಡ್ದು ದಯಪಂಡ ಆರ್ಯ ಸಮಾಜದ ಪಿರಾಕಡ್ದು ಬತ್ತಿನಂಚಿನ ಸಿಂಧೂ ನದಿಯ ಕನಿವ ನಾಗರಿಕತೆ ಒಲ್ ಪನ್ಪನ ಆ ನಾಗರಿಕತೆ ಇತ್ತನಿಗೆ ಗಣಪತಿ ಪನ್ಪಿನ ಒಂದು ತಾರೈ ನಿಧಿ ಇದು ಗಣಪತಿನ ಇನ್ನೊಂದು ಸುರುಮಂತು ಅಂತಿರು ಅವು ಪಂಡ ಇತಿಹಾಸದ ತೀರಿ ನಾವು ಐತೊಟ್ಟಿಗೆ ಖಾಲಿ ಗಣಪತಿನ ದೀನ ಯಾವ ಅಲ್ಪ ಒಂಜಿ ದೀಪದಿಯೋಡು ಒಂಜಿ ಬೊಲ್ಪ ದಿಯೋಡು ಬಣ್ಣದು ಪಿರಾಕದ ನಮ್ಮ ಸಂಪ್ರದಾಯವು ನಮ್ಮ ನಮರ್ದು ಅಜ್ಜೆ ಪಿಜ್ಜೆ ಏರೇ ಇತ್ತಂದಾಂಡ್ಲ ಒಂಜಿ ಕಾರ್ಯಕ್ರಮನ ಪನ್ಪೇರು ಒಂಜಿ ತುಡರ್ ದೀಲ ಮಗ ಅಂದ ದಯಪಂಡ ತುಡರು ಪನ್ಪಿನವು ಆ ವ್ಯಾಪ್ತಿಡು ಮಾತ್ರ ಕತ್ತಲೆ ಅಂಡ ಸುತ್ತಲವು ಐತ ಬೊಲ್ಪುನು ಪಸರಿಸುಡು ಅರ್ಥಗೆ ಅಂಚ ಇನಿ ಎಂಗಿಲ 17ನೇ ವರ್ಷದ ಈ ಬಿಸು ಮಹೋತ್ಸವಡು ದೀಪ ತುಡರ್ ಅರ್ಲಾಯರೆ ನಮ್ಮೊಟ್ಟಿಗುಲ್ಲೇರು ಸನ್ಮಾನ್ಯ ಲಯನ್ ಚಂದ್ರ ಶೆಟ್ರು ಉದ್ಯಮಿ ಕಂಫರ್ಟಿನ್ ಅವೆಲೆಕ್ಕನೆ ಸ್ಥಾಪಕ ಅಧ್ಯಕ್ಷರ ಮೇರೆ ವಿದ್ಯಾ ಎಜುಕೇಷನ್ ಕೌನ್ಸಿಲಿಂಗ್ ಟ್ರಸ್ಟ್ ಮಂಗಳೂರು ಮೇರಿನ ಬಗ್ಗೆ ಒಂದು ಚೂರಾಂಡ ಪನೋಡು ದಯಪಂಡದಾಂಡ ಪೂರ ಒಂಜೇಲೆಕ ಪಂಡದಾಂಡ ಅರ್ಥಜ್ಜಿಂದ ಪಂಡು ದಯಪಂಡದಾಂಡ ಲಯನ್ ಚಂದ್ರ ಶೆಟ್ರು ನಮ್ಮ ದೇವಸ್ಥಾನಕ್ಕೆ ಹೊಸ ತತ್ತು ಆದರೆ ನಮ್ಮವರ ಸುಮಾರು ಒಂದು 15 ವರ್ಷದ ತುಂಬರ ದೇವಸ್ಥಾನದ ಮಹೋತ್ಸವದ ಫಲ ಆರು ಬಿನ್ನೆರಾದ ಬತ್ತಿದ್ದೀರಿ ಐದಕ್ಕೆ ಬೇತೆ ಕಾರ್ಯಕ್ರಮ ಬತ್ತಿದ್ದೀರಿ ಎಂಕ್ಲೆ ಖುಷಿ ದಯ ಪಂಡದಾಂಡ ಒಂಜಿ ಬಿನ್ನೆರನೆ ಅದೇ ಲೆಪ್ಪೆರೆ ಪೋನಾಗ ನಮ್ಮಡೊಂಜಿ ಅಂದು ಪುಂಡು ಅಕ್ಲೇಗಿಲ್ಲ ಒಂಜಿ 4-5 ಜನ ಬರೋಡು ಒಂದು
ಆಂಡ ಮಿರೆಗಂಚತ್ತು ಎಂಕಾರು ಸತ್ಯವಂತ ಎಂಕಾರು ಹೊಸ ಪರಿಚಯ ಎಂಕಲು ಬೆಳ್ಮ ಗ್ರಾಮೋತ್ಸವ ಒಂದು ಬಂತ ಯಾನು ನಿಜವ ದೇರ್ಲ ಕಟ್ಟಿದೆ ಊರ್ದ ಎತ್ತು ದೇರ್ಲ ಕಟ್ಟಿದೆ ಬೆಳ್ಮಾಡು ಎಂಕ್ಲು ಒಂಜಿ ಗ್ರಾಮೋತ್ಸವ ಒಂದು ಮಂತ ಐಟ್ ಮೇರೆ ಹೊಸ ಪರಿಚಯ ತಿಕ್ಕಂಡ್ಲ ಒಂಜಿ ರೆಡ್ ಮೂಜಿ ತಿಂಗಳ ಪರಿಚಯ ಅಂಡ ನಿಜವನ್ಪೆ ಮೂಜಿ ತಿಂಗಳ ಪರಿಚಯ ಈತೊಂಜಿ ಆತ್ಮೀಯದು ತಿಕ್ಕುನಾರು ಸತ್ಯನ್ಪೆ ಒಂದೊಂಜಿ ಯೋಗ ಅದು ಪುದಯ ಪಂಡೆ ಯಾನ ಅಪ್ಪನೆ ಪಂಡೆ ಚಂದ್ರ ಸಣ್ಣನು ಗೆಸ್ಟ್ ಆದಲ್ಲಿ ಪುಗಂದ ಅಪ್ಪಗ ದೇವಸ್ಥಾನದ ಅಧ್ಯಕ್ಷರು ಬೊಕ ಪವಿತ್ರಣ್ಣ ಮಾತ ಪಂಡೆ ದುಂಬರ ನಂಗೆ ಅಧ್ಯಕ್ಷ ಗೆಸ್ಟ್ ಆದ ಬೈದೆ ಸುಮಾರು 15 ವರ್ಷ ದುಂಬು ಮಾತ್ರ ಆರ್ಲ ಪಂಡೇರು ಆಂಡ ಖುಷಿ ದಾದ ಪಂಡ ಯಾನ್ಲ ಇಂಗ್ಲ ಕೋಶಾಧಿಕಾರಿ ಹೊಳ್ಳೆ ರೆಡೇ ಜನ ಪೋತೀರಿ ಆಂಡ ಪಾತೆರ ಮಾತ್ರ ಒರಿ ಗೆಸ್ಟ್ ಲೆಪ್ಪು ಲೆಕ್ಕ ಹತ್ತು ಆರು ಎಂಕ್ಲೇಲಿ ಎದ್ದುಕೊಂಡು ಲೆಕ್ಕ ಒಂಜಿ 3/4 ಗಂಟೆಗಳು ಒಂದು ಪಾತಿರ್ದು ಎಂಕ್ಲಿ ಪರಿಯರ ಬೊಂಡ ಕೂಡ ಒಂಜಾದ ಸ್ವೀಟವಾದ ಕೊಂತೋರ್ದು ನಿಜವಾದ ಅರ್ನ ಮನಸ್ಸು ಎಡ್ಡೆ ದಯ ಪಂಡ ಯಾನ್ ಎಕಡೆ ಬಂಡೆ ಆರ ಈ ಮನಸ್ಸು ಪಂಪಿನ ಆ ಮನಸ್ಸು ಭಾಗ್ಯ ಆ ಸೌಭಾಗ್ಯ ಗಾತ್ರ ಇನಿ ತಾನಿ ಚಂದ್ರಹಾಸ ಪಂಡದಾಂಡ ನಮ್ಮ ಪನ್ನ ಚಂದ್ರೇ ಪಂಡ ಚಂದ್ರೇ ಪಂಡದಾದ ಪಂಡದಾಂಡ ಪುಣ್ಣಮೇದ ಬೊಕ್ಕ ಚಂದ್ರೆ ಅಮಾವಾಸ್ಯದ ಬೊಕ್ಕ ಅಮಾವಾಸ್ಯದ ಚಂದ್ರ ಏಪಲ ಪೋಲು ದಯ ಪಂಡ ಪುಣ್ಣ ಬುಳೆದು ಪೋಪುಡು ಚಂದ್ರ ಹಾಸ ಪಂಡದಾಂಡ ಅಮಾವಾಸ್ಯದ ಬೊಕ್ಕರ ಚಂದ್ರೆ ಅಂಚ ಪುಣ್ಣದ ಚಂದ್ರ ಲೆಕ್ಕ ಇನಿ ತಾನಿ ಚಂದ್ರ ಶೇಟ ನಮ್ಮೊಟ್ಟಿಗೆ ಅರೇನ್ಲ ಕ್ಷೇತ್ರದ ಪರವದ್ಲ ಬಿಸುಗುಡದ ಪರವದ್ಲ ಅರೇನ ನಿಕ್ಲ ಪರವದ್ಲ ಅರೇನ ಈ ಒಂದು ಸಭಾ ಕಾರ್ಯಕ್ರಮ ಎದ್ಕೊಂಡಲೆ ಮಿತ್ತೊರ್ಮೆಗೆ ಬದದು ಶಾಲುನು ಪಾರ್ದು ನೆಂಪುದ ಕಾಣಿಕನ್ನು ಕೊಡ್ತು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೆಡೆ ಎದ್ಕೊಂಡವೆ ಸನ್ಮಾನ್ಯ ಚಂದ್ರ ಶೆಟ್ರೇನು ಎಂಗ್ಲ ಪನವದ ಪಾಲೆ ರಾಘವೇಂದ್ರ ಹೊಳ್ಳಿಯರು ಎದ್ಕೊಂಡಿರು ಸೊಲ್ಮೇಲು ಅವೆಲೆಕ್ಕನೆ ಮಲ್ಲ ಬಿನ್ನೆರೊಟ್ಟಿಗೆ ನಮ್ಮೊಟ್ಟಿಗೆ ಲಯ ಶ್ರೀ ಚಂದ್ರಹಾಸ ಪಂಡಿತ ಹೌಸು ಅರೇನು ಪರಿಚಯ ಮಲ್ಪುನ ಪರಿಚಯ ಮಲ್ತು ನಾನು ತಪ್ಪು ಉಂದ ದಯ ಪಂಡದಾಂಡ ಯಾನ್ ಎಕಡೆ ಪಂಡ ಯಾನ್ ಈ ಊರ್ದೆ ದೇರ್ಲ ಕಟ್ಟದೆ ಅಂಡ ಕುತ್ತಾರು ಪಂಡ ಎನ್ನ ಊರೇ ಆದಿತ್ತು ಅಲ್ಲ ಚಂದ್ರಹಾಸನ್ನೇ ಯಾನು ಪರಿಚಯ ಮನ್ಪುಣಿಕ್ಲೆ ಮಸ್ತು ಗೊತ್ತುಂಡು ದಯ ಪಂಡ ಎಂಕಾರು ಇಜ್ಜನ ಹೊಸ ಪರಿಚಯ ಅಂಡ್ಲ ಪರಾ ಪರಿಚಯದ ಲೆಕ್ಕ ಎಂಡ ಮಸ್ತ್ ಮೇಟು ಪಾತಿರ್ನಾರು ಚಂದ್ರಸನ್ನೆ ಪಣದಂಡ ನಿಜವಾದ ಎಕಡೆ ಪನ್ಲೆಕ್ಕ ಚಂದ್ರ ರಡ್ಡು ಸತ್ಯ ಅಂತ ರಡ್ಡು ಚಂದ್ರನಕ್ಕೆ ನಮ್ಮೊಟ್ಟಿಗೆ ಉಳ್ಳೇರು ಒಂಜಿ ಚಂದ್ರಾಸು ಪಂಡಿತಾಸು ಬೊಕ್ಕ ಒಂಜಿ ಚಂದ್ರಾಸು ಶೆಟ್ರು ರಡ್ಲ ಖುಷಿದ ವಿಚಾರ ಒಂಜಿ ರಾಷ್ಟ್ರೀಯ ಪಕ್ಷದ ಪ್ರಧಾನ ಒಂಜಿ ರಾಷ್ಟ್ರೀಯ ಪಕ್ಷದ ಮಂಡಲ ಪ್ರಮುಖರಾದ ಬೇಲೆ ಮಂತೊಂದುಲ್ಲೇರು ಮಾತ್ರ ಸಮಾಜ ಸೇವಕರು ಒಂಜಿ ಎರೆಗಾಂಡ್ಲ ಜಾತಿ ಮತ ಈ ಭೇದ ಮಾತ ಎನ್ನಂದೆ ಯಾನು ಭಾರತೀಯ ಪಂಪಿನ ಒಂಜಿ ವಿಭಿನ್ನ ಅರ್ಥಡು ಕಾರ್ಯನಿರ್ವಹಿಸಿನ ಸನ್ಮಾನ್ಯ ಚಂದ್ರಾಸ ಪಂಡಿತ ನಮ್ಮೊಟ್ಟಿಗೆ ಮಲ್ಲ ಬಿನೇರದು ಅರೆಲ್ಲ ಬಿಸುಕುಟದ ಪರವದ್ಲ ಕ್ಷೇತ್ರದ ಪರವದ್ಲ ಎದ್ಕೊಂದುಲ್ಲೆ ಶ್ರೀಯುತ ಜಗನ್ನಾಥ್ ಸಾಲಿಯನ್ ಮಲ್ಲಗದ್ದಿಗೆ ಬದದು ಶ್ರೀ ಚಂದ್ರಹಾಸ್ ಪಂಡಿತೌಸ್ ಮಿರಣ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಶಾಲುನು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಮಿತ್ತೊರ್ಮೆಗೆ ಸ್ವಾಗತ ಸೌಡು ಬಂದು ಏನೊಂದಿಲ್ಲ ಬಿಸುಕುಟದ ಜಗನ್ನಾಥ್ ಸಾಲಿಯನ್ರು ಚಂದ್ರಹಾಸ ಪಂಡಿತ ಹೌಸ್ ಮಿರೇನು ಶಾಲು ಪಾಡ್ದು ಮಾನಾದಿಗೆಡು ಮಾನವನೊಟ್ಟಿಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಎದ್ಕೊಂಡೇ ಸೊಲ್ಮೇಲು ಅವೆಲೆಕ್ಕನೆ ಸನ್ಮಾನ್ಯ ರವೀಂದ್ರನಾಥ್ ಪೂಂಜಾ ಮುಕ್ತೇಶ್ವರ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ದೇರ್ಲಕಟ್ಟೆ ಮೇರ್ಲ ಇನ್ನ ಮಟ್ಟಿಗೆ ಪಾಲ್ದು ನೋಡಿತ್ತಂಡ ಅಂಡ ಓ ತುರ್ತು ಕಾರ್ಯಕ್ರಮ ಯಾನು ಇತ್ತಿ ನಡೆದವರ ಒಂತೆ ಪೊರ್ತು ನಿಕ್ಲೊಟ್ಟಿಗೆ ಸೇವೆ ಬಂಡದಂಗೆ ಪಾತ್ರ ಕೊಡ್ತೀರು ಅರೆಲ್ಲ ಎದ್ಕೊಂಡೊಟ್ಟಿಗೆ ಅವೆಲೆಕ್ಕನೆ ಸನ್ಮಾನ್ಯ ಶ್ರೀ ರವೀಂದ್ರ ರಾಜೀವ್ ನಾಯ್ಕ್ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಮುನ್ನೂರು ಗ್ರಾಮ ಪಂಚಾಯತ್ ನಾವು ಪನ್ಲೆಕ್ಕನೆ ಇಲ್ಲೇ ಭಾಷೆ ಇಟ್ಕೊಂಡು PDO ಒಂದು ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಅವನಂಡ ಒಂಜಿ ಪಂಚಾಯತ್ ವ್ಯವಸ್ಥೆ ಒಂಜಿ ಎಂಚ ಮನ್ಪೊಲಿ ಬಂಡದ ಅಧಿಕಾರಿ ಸರ್ಕಾರಿ ಅಧಿಕಾರಿ ಮಾತ್ರ ಸರ್ಕಾರಿ ಅಧಿಕಾರಿ ಅಪಲ ಅಕಲ್ನ ಬೇ ನಿಷ್ಠೇಡ್ ಮನ್ಪೇರು ಬಂಡದಾಂಡ ಆ ಗ್ರಾಮ ಇಂಪುರಾಪುಂಡು ಆ ಗ್ರಾಮದೊಟ್ಟಿಗೆ ಜಿಲ್ಲೆ ಇಂಪುರಾಪು ಜಿಲ್ಲೆದೊಟ್ಟಿಗೆ ರಾಜ್ಯ ಇಂಚ ವಿಭಿನ್ನ ಪ್ರಕಾರ ಬುಳೆಚ್ಚಿಲು ಹೋಗ್ಬಿಡು ಪನ್ಪಿನ ಆಶಯದಾರ್ಥ ಅಂಚ ರವಿ ನಾಯ್ಕರೆ ಇದನ್ನ ಈ ವ್ಯವಸ್ಥೆ ಎಂಕ್ಲ 300 ಗ್ರಾಮ ಪಂಚಾಯತ್ ಎಂಚ ಮಿತ್ತೊರ್ಮೆಗೆ ಪೋಂಡ ಅವೆಲೆಕ್ಕನೆ ಇರ್ಲ ಮಿತ್ತೊರ್ಮೆಗೆ ಪೋಪನೊಟ್ಟಿಗೆ ರಾಜ್ಯ ಸರ್ಕಾರ ಬೇತೆ ಅಧಿಕಾರ ವಹಿಸೋಲೆ ಪನ್ಪ ಆಶಯದೊಟ್ಟಿಗೆ ಇರೇನು ಸಭಾಲೇಸಿ ಎದ್ಕೊಂದುಲ್ಲೆ ಸನ್ಮಾನ್ಯ ರವೀಂದ್ರ ರಾಜೀವ್ ನಾಯ್ಕ್ ಮೇರೇನು ಶ್ರೀಯುತ ಪವಿತ್ರ ಕುಮಾರ್ ಗಟ್ಟಿ ಬೇರೆ ಮಲ್ಲಗದ್ದಿಗೆ ಬದದು ಶ್ರೀ ರವೀಂದ್ರ ರಾಜೀವ್ ನಾಯ್ಕರಿಗೆ ಶಾಲನ್ನು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಿತ್ತೊರ್ಮೆಗೆ ಎದುಕೊಂಡು ಬಂದಕ್ಕೆ ನೋಡುವೆ ಕೂಟದ ಸದಸ್ಯರು ಸನ್ಮಾನ್ಯ ಪವಿತ್ರ ಗಟ್ಟಿಯಲ್ಲೂ ಮಲ್ಲ ಬಿನ್ನೇರನ್ನು ಎದ್ಕೊಂಡಿರು ಸೊಲ್ಮೇಲು ಅವೆಲೆಕ್ಕನೆ ಸನ್ಮಾನ್ಯ ಶ್ರೀ ಕಿಶೋರ್ ಸಂತೋಷ್ ನಗರ ಸದಸ್ಯರು 300 ಗ್ರಾಮ ಪಂಚಾಯತ್ ಒಂಜಿ ಪಂಚಾಯತ್ ಸದಸ್ಯ ಪಂಡದಾಂಡ ಖಾಲಿ ಪೊಕ್ಕಡೆ ಇಲ್ಲಲ್ಕುಲನೆ ಸದಸ್ಯ ಪಂಡಾಪು ಜಾಯಿ ಒಂಜಿ ಸದಸ್ಯ ಆಯ್ನ ಓ ವಾರ್ಡ್ ಉಂಡ ಆ ವಾರ್ಡ್ ಪೂರ ಗಮನ ಹರಿಸೋಡಿಗೆ ಅಂಚ ಆ ಗಮನ ಹರಿಸೊಂದು ಸಂತೋಷಡೆ ಆ ವಾರ್ಡ್ದ ಜನಕ್ಲ ಕೆಲಸ ಮನ್ಪುನಂಚಿನ ಸನ್ಮಾನ್ಯ ಕಿಶೋರ್ ಸಂತೋಷ್ ನಗರ ಮೇರೆಲ್ಲ ಕೂಟದ ಪರವದ್ಲ ಕ್ಷೇತ್ರ ಪರವದ್ಲ ಎದ್ಕೊಂದುಲ್ಲೆ ಕೂಟದ ಪ್ರಧಾನ ಕಾರ್ಯದರ್ಶಿ ಲಯಂಜನ ಶ್ರೀ ಪುಷ್ಪರಾಜ್ ಸನಿಲ್ ಮಲ್ಲಗದ್ದಿಗೆ ಬದದು ಶ್ರೀ ಕಿಶೋರ್ ಸಂತೋಷ್ ನಗರ ಮೇರನು ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಶಾಲನ್ನು ಪಾಡ್ದು
ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಎದುಕೊಂಡು ಬಂದಕ್ಕೇನೊಂದಿಲ್ಲ. ಎಂಕಲ್ನ ಬಿಸುಕೂಟದ ಪ್ರಧಾನ ಕಾರ್ಯಂತೇರು ಪುಷ್ಪರಾಜ ಸನಿಲ್ ಮೇರೆ ಸನ್ಮಾನ್ಯ ಮಲ್ಲ ಬಿನ್ನೆರಾಯನಂಜನ ಕಿಶೋರ್ ಸಂತೋಷಗರ ಸದಸ್ಯರು 300 ಗ್ರಾಮ ಪಂಚಾಯತ್ ಮೇರೇನೆ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರೊಂದು ಸಭಾಲೇಸಿಗೆ ಎತ್ಕೊಂಡಿರು ಸೊಲ್ಮೇಲು ಅವೆಲೆಕನೆ ಮಲ್ಲ ಬಿನ್ನೆರ ಸಾಲ್ ನಮ್ಮೊಟ್ಟಿಗುಲ್ಲೇರು ಶಿಕ್ಷಕರು ಸರಕಾರಿ ಪ್ರೌಢಶಾಲೆ ಮಂಚಿ ಕುಲ್ನಾಡ್ ಮೇತ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ನಂಗೆ ಮಾತ ಮೇರ್ನ ಪುದ ದುಂಬೆ ಗೊತ್ತುಂಟು ದಯಪಣ್ಣದಾಂಡ ಬಿಸುಕೂಟ ಇನಿಕೋಡ ಏನದು 17 ವರ್ಷದ ಜಿಪ್ಪುನಗಲ ಸುಮಾರು 10 ವರ್ಷದೊಂಜಿ ನಮ್ಮ ಕೆಲವೊಂದು ಕಾರ್ಯಕ್ರಮ ಆಯೋಜಿಸಂತ ಮೂಲು ಆ ಕಾರ್ಯಕ್ರಮ ಮಾತ ರೆಫ್ರಿ ಕನ್ನಡ ಅದು ಇಂಗ್ಲೀಷ್ ರೆಫ್ರಿ ಆದಾರು ನಮ್ಮೊಟ್ಟಿಗೆ ಪಾಲ್ತೆ ತೊಂದೇರು ನಮ್ಮ ಚಿತ್ರಕಲೆ ಉಪ್ಪಡು ರಂಗೋಲಿ ಸ್ಪರ್ಧೆ ಅಥವಾ ಬೇತೆ ಬೇತೆ ಸ್ಪರ್ಧೆಗೆ ಆರು ಬತ್ತಿನಾರು ಅಂಚ ಅರೇನ ಇನ್ನು ನೆನಪುಗಾದ ಎಂಕಲು ಬಾರಿ ಖುಷಿಟಿ ಎತ್ಕೊಂದುಲ್ಲ ಸನ್ಮಾನ್ಯ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಇರೇನು ಬಿಸುಕೂಟದ ಪರವದ್ಲ ದೇವಸ್ಥಾನದ ಪರವದ್ಲ ಇರೇನು ಎತ್ಕೊಂದುಲ್ಲ. ಶ್ರೀಮತಿ ವೇದಾವತಿ ಗಟ್ಟಿ ಮಲ್ಲಗದಿಗೆ ಬಂದದ್ದು ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಮೇರಿನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮಿತ್ತೂರ್ಮೇಡು ಎದುಕೊಂಡು ಬಂದಕ್ಕೆ ನೋಡುವೆ. ಮಲ್ಲ ಬಿನ್ನೆರ ನಮ್ಮೊಟ್ಟಿ ನಂಚಿನ ವಿಜಯಲಕ್ಷ್ಮಿ ಕಟೀಲ್ ಮೇರೇನೆ ವೇದಾವತಿ ಗಟ್ಟಿಯಲ್ಲೂ ಸಭಾಲೇಸಿಗೆ ಶಾಲು ಪಾಡ್ದು ನೆಂಪುದ ಕಾಣಿಗೆ ಕೊರೊಂದು ಎತ್ಕೊಂಡಿರು ಸೊಲ್ಮೇಲು ವೇದಾವತಿ ಗಟ್ಟಿಯಲ್ಲೇ ಅವೆಲೆಕನೆ ನಮ್ಮ ಬಿನ್ನೆನ ಸಾಳ್ಳು ಬಿನ್ನೇರು ಬಣ್ಣದಾಂಡ್ಲ ಒಂಚೂರು ತಪ್ಪುಂಡು ಅಂಡ ಬಿನ್ನೇರು ಬಂಡ ಸಭಾ ವ್ಯವಸ್ಥೆಗಾರ ಬಿನ್ನೇರು ಸುನೀತಕ್ಕ ಜನರೇನು ಸುನೀತ ಗಟ್ಟಿಯಲ್ಲೊಂದು ಬಂದ್ಬಿದೆ ಅಂಡ ಎಂಕಾರು ಲೆಕ್ಕಾಚಾರ ಬಂಡ ಎನ್ನ ಏಜಿಗೆ ಎನ್ನ ಪ್ರಾಯ ತಕ್ಕಾರ ಎಂಕ ತಂಗಡಿಯಾರು ಅಂಡ ಸಭಾಲೇಸುಗಾರ ಅಕ್ಕ ಸುನೀತಕ್ಕ ನಂಗೆ ಮಾತ ಗೊತ್ತಿದ್ಲಕ್ಕೆ ದುರ್ಗಾವಾಹಿನಿ ಮಹಿಳಾ ಮಂಡಲ ಒಂಜಾತ ಸಾಮಾಜಿಕ ಕರ್ತವ್ಯನ ನಿಭಾಯಿಸೋದೊಟ್ಟಿಗೆ ಜೋಕ್ಲೆಗೆ ಒಂಜಿ ಶಿಕ್ಷಣದ ಮಟ್ಟಿಗೆ ಒಂಜಿ ಶಿಕ್ಷಣದ ವ್ಯವಸ್ಥೆ ಎಂಜಿನ ಮಾತ ಮನ್ಪೊಡ ಅವೇನು ಎಲ್ಲೇ ಮಟ್ಟಡು ಮಲ್ಲ ಕಾಸ ವ್ಯವಸ್ಥೆ ಏನಪ್ಪ ಲೆಕ್ಕ ಪಾಡಂದೆ ಒಂಜಿ ಏರು ಮಾತ ಶಿಕ್ಷಣಕ್ಕೆ ವ್ಯವಸ್ಥೆ ಮನ್ಪೋರ ಅಕ್ಲೆಗೆ ಗೌರವಧನ ಕೊಡ್ಬಿಡ ಆ ಗೌರವಧನ ಮಾತ್ರ ಗೆದ್ದೊಂದು ಜೋಕ್ಲೆಗೆ ಬೈಯಾನಗ ಅವೇನ ಟ್ಯೂಷನ್ ಬಂದು ಟ್ಯೂಷನ್ ಬಂಡ ಪದಾರ್ಥ ಆಯ್ತು ಅರ್ಥ ಬೇತ ಹಾಕೊಂಡು ಟ್ಯೂಷನ್ ಅಂದತ್ತು ಆ ಜೋಕ್ಲೆಗೆ ನಮ್ಮ ಜೋಕ್ಲೆ ಏತು ಮಾತ ಕಲ್ಪಾವಲಿ ಅಂಜನ ಒಂಜಿ ಕೆಲಸ ಮಲ್ಪುನೆಂಜಿನ ದುರ್ಗಾವೇಣಿ ಮಹಿಳಾ ಮಂಡಲದ ಗುರ್ಖಾರ್ ಸನ್ಮಾನ್ಯ ಸುನೀತಕ್ಕ ಇದೆಲ್ಲ ಬಿಸುಗೂಟದ ಪರವದ್ಲ ಕ್ಷೇತ್ರದ ಪರವದ್ಲ ಎದ್ಕೊಂದುಲ್ಲೆ. ಶ್ರೀಮತಿ ಸುನೀತಾ ಗಟ್ಟಿ ಮೇರೆಗೆ ಶಾಲನ್ನು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಮಿತ್ತೂರ್ಮೆಗೆ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಎದುಕೊಂಡು ಬಂದಕ್ಕೆ ಏನೊಂದಲ್ಲ. ದುರ್ಗಾವಾಹಿನಿ ಮಹಿಳಾ ಮಂಡಲದ ಸದಸ್ಯರು ಸನ್ಮಾನ್ಯ ಶಶಿಕಲಕ್ಕ ಇನ್ನಿತ ಮಲ್ಲ ಬಿನ್ನೇರಾದ ಪುನಃ ಸುನೀತಕ್ಕನ ಶಾಲು ಪಾಡ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ಕೊಂಡು ಎದ್ಕೊಂಡೇರು. ನನ್ನೊಂಜಿ ಎನ್ನ ಆತ್ಮೀಯರು ಎಕಡೆ ಬಂಡೆ ಬಿನ್ನೇರದ ಬಂದಿರ ಸಾಧ್ಯತೆ ದೇವಂಡ ಆತ್ಮೀಯರು ಬಂದ್ಬಿಡ ಬಿನ್ನೇರು ಬನ್ನಿರ ಹಾಕೊಂಡ ಒಂಜಿ ಅರ್ಥಡು ಎಂಕಲು ಮಿಗಿ ಬಲ ಎಲ್ಲ ಕೆತ್ತಿನಕಲು ಸನ್ಮಾನ್ಯ ಶ್ರೀ ರಾಜರಾಜ ಸಿದ್ಧಿವಿನಾಯ ದೇವಸ್ಥಾನದ ಗುರ್ಕಾರ್ ಬಂಡ ದೇವಸ್ಥಾನದ ಗುರ್ಕಾರ್ ಅಂದತ್ತು ದೇವರೇನು ಆ ಒಂಜಿ ಒಮ್ಮತ ಮಹೋತ್ಸವ ನಡಪುಂಡ ದೇವಸ್ಥಾನದ ಒಟ್ಟು ವ್ಯವಸ್ಥೆಯನ್ನು ಪೊರ್ಲ ಕಂಡ್ರೆ ಎಂಚ ನಡಪಂದು ಪೋಲಿ ಬಂದ್ಬಿನ ಆಶಯದ ಗುರ್ಕಾರ್ ಎನ್ನ ಎಕಡೆ ಬಂದ್ಲೆಕ್ಕನೆ ಎನ್ನ ಮಿಗ್ಗಿ ಬಲ ಐತೆ ಎನ್ನ ಮಿಗ್ಗಿ ಲೆಕ್ಕ ಸನ್ಮಾನ್ಯ ವಿವೇಕಾನಂದ ಸನಿಲ್ರು ಇನ್ನು ತಾನೇ ನಮ್ಮೊಟ್ಟಿಗುಲ್ಲೇರು ಹೆಚ್ಚು ವಿಚಾರ ಬಂದರೆ ಬೋಬುಜಿ ಈತೆ ಬಂದ್ಬಿಟ್ಟು ಎನ್ನ ಮೆಗ್ಗಿ ಅದು ಆರು ಏನು ಎಂಗ್ಳೊಟ್ಟಿಗೆ ಒಟ್ಟಿಗೆ ಮಾತ ಬೇಲೆಲ್ಲ ಒಟ್ಟಿಗೆ ಪುನರು ಸನ್ಮಾನ ವಿವೇಕಾನಂದ ಸನಿಲ್ರೇನು ಕ್ಷೇತ್ರದ ಪರವಾದ್ಲ ಬೀಸುಕೂಟದ ಪರವಾದ್ಲ ನಿಕ್ಲ ಮಾತ ಪರವಾದ್ಲ ಅದೇನ ಈ ಸಭೆಗೆ ಎದ್ಕೊಂದಿಲ್ಲ. ಶ್ರೀಯುತ ವಸಂತ ಹೊಸಗದ್ದೆ ಬೇರೆ ಮಲ್ಲಗದ್ದಿಗೆ ಬತ್ತದು ಶ್ರೀ ವಿವೇಕಾನಂದ ಸನಿಲ್ರೇನ ಪ್ರೀತಿಪೂರ್ವಕವಾದ ಆದರಪೂರ್ವಕವಾದ ಮೋಕೇಡು ಎದುಕೊಂಡು ಬಂದಕ್ಕೆ ಏನೊಂದಿಲ್ಲ. ಸನ್ಮಾನ್ಯ ದೇವಸ್ಥಾನದ ಗುರುಕಾರರು ವಿವೇಕಾನಂದ ಸನಿಲ್ರೇನು ಎಂಗಲ ಕೂಟದ ಸದಸ್ಯರು ವಸಂತ ಹೊಸಗದ್ದೆ ಹೊಸಗಂಡದ ವಸಂತೇರು ಪೊರ್ಲಕಂಡಡಿ ಎದುಕೊಂಡೇರು. ಸೊಲ್ಮೇಲು ಅಕೇರಿಗೆ ಅದು ಒಂದು 2 ಪಾತ್ರ ಪನ್ನೊಂದುಲ್ಲ ಬಿಸುಕೂಟ ಬಣ್ಣದ ಎಂಗ್ಲು 17 ವರ್ಷದೊಂದು ಕಾರ್ಯಕ್ರಮ ಎಂಗ್ಲು ಏತ ಬಂದ ಐಕೆ ಆತೆ ಮಲ್ಲ ಖರ್ಚಿಲ ಬಂದ ಐಕೆ ರೆಫ್ರಿ ಒಂದು ಜಡ್ಜಸ್ ನಕ್ಲ ಮತ್ತೆ ಇದ್ದೇರಿ ಅಂತೂ 7 ದಿನದ 7 14 ದಿನದ ಲೆಕ್ಕ ಅವು ಒತ್ತಂದೆ
ಎಂಕಿಲು ಒಂಜಿ ವಾರದ ಯಕ್ಷೋತ್ಸವ ದೀತ ಒಂಜಿ ವಾರ ಯಕ್ಷಗಾನನು ದೇವರನ್ನ ಒಂದೊಂಜಿ ಆಶಯದ ಓ ನಡೆ ಉಂಡ ಒಂದೊಂಜಿ ಪ್ರಧಾನ ವೇದಿಕೆ ದೇವರ ನಾವು ಆ ವೇದಿಕೆ ಎಂಕಿಲು 7 ದಿನದ ಯಕ್ಷಗಾನ ಮಂತದ ಪನ್ಪಿಲ ಖುಷಿತ ವಿಚಾರ ಐತೊಟ್ಟಿಗೆ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಲ್ಲ ಪುಗರ್ತೆದ ದೇವಸ್ಥಾನ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಆಟಲ್ಲ ಒಂದ್ಸಲ ಎಂಕಲ್ ಧರ್ಮಸ್ಥಳ ಕ್ಷೇತ್ರ ಮಹಾತ್ಮೆ ಪನ್ಪಿನ ಆಟೋಲ್ಲ ದೇ ಬಿಸಿಕೋಟು ಮಂತ ಪನ್ಪಿನ ಖುಷಿತ ವಿಚಾರ ಮಾತ್ರತ್ ನಮ್ಮ ಪಿರಾಕಡ್ ನಮ್ಮ ತೂ ಒಂದಿನ ಯಕ್ಷಗಾನ ಪಂಡದಾಂಡ ಇತ್ತದ ಲೆಕ್ಕ ಒಂಜಾತ ಲೈಟ್ದ ಬಲ್ಪುಡತ್ತು ಒಂಜಿ ಗ್ಯಾಸ್ ಲೈಟ್ಲ ಒಂಜಾತ ದೊಂದಿದ ಬಲ್ಪುಡ್ಲ ಒಂಜಿ ಆಟ ನಂತೊಂದು ಅಂಚ ಆ ದೊಂದಿದ ಬೊಳ್ಪುದ ಆಟೋಲ್ಲ ಎಂಕಲೆ ಮೂಲ ಮಂತದ ರಕ್ತರಾತ್ರಿಲ ದುಶ್ಯಾಸನ ಒದೆ ಪನ್ಪಿನಂಜಿನ ಯಕ್ಷಗಾನನ ಶ್ರೇಷ್ಠ ಕಲಾವಿದರು ಬಾರಿ ಪೊಲ್ಲುದು ಇದೇ ಒಂಜಿ ವೇದಿಕೆ ನಡಪಾದ ಕೊಡ್ತೇರು ಅಂಚ ಎಂಕಲೆ ಒಟ್ಟು ಎಂಕಲ ಆಶಯ ಮೂಲ ಪಂಡದಾಂಡ ಒಂಜಿ ತುಳುವಿನ ಸಂಸ್ಕೃತಿ ಅವೆಲೆಕ ಯಕ್ಷಗಾನ ನಾಟಕ ನೇಕ ಮಾತ ಮಣ್ಣೆನ ಕೊರಡು ಮಾತ್ರ ಎಂಕಲದು ಮಾತ ದೇವಸ್ಥಾನ ಇತ್ತೆ ಮಂಡ ಒಂತೆ ಕೆಲವೊಂಜಿ ಸ್ಥಳಾವಕಾಶ ಗಾತ್ರ ಈ ವ್ಯವಸ್ಥೆಯಲ್ಲಿ ಮಾತ್ರ ಬೇತೆ ಆಯ್ತಾನ ಅಪ್ಪಾಗ ನೆಲತ ಮಣ್ಣದ ನೆಲ ಇತ್ತು ಅಪ್ಪಾಗ ಮಾತ್ರ ಎಂಕಲೆ ಕೆಲವೊಂದು ಗೊಬ್ಬನ ಆಯೋಜಿಸುವಂತ ಅಪ್ಪಾಗ ಜಾಗ ಮೂಲ ಐತಂದ್ರೆ ಪಿರಾಡ್ಲು ಅಂತ ಜಾಗ ಇತ್ತು ಅಂಚೆ ಪಿರಾಡು ಮಾತ್ರ ಜಾಗ ಇತ್ತು ಹಿಡ್ದವರ ಈಗ ಒಂಜಾತ ಗೊಬ್ಬದ ಪಂತೋಲು ಮಾತ್ರ ಆ ಕಾಲು ನಡಪವಂತ ಇನಿತಾನಿ ಜಾಗದ ವ್ಯವಸ್ಥೆ ಕಮ್ಮಿ ಆಂಡು ಅಂಚ ಗೊಬ್ಬುದ ಪಂತಲು ಮಾತ ಎಂಕ್ಲೆ ಕಮ್ಮಿ ಮಂತ ಆ ಬಗ್ಗೆ ವಿಷಾದಂದತ್ತು ನನ್ನ ದೇವರತ್ತದು ಒಲ ಮಲ್ಲ ಜಾಗ ಒಲ ಗೊಬ್ಬುದ ಮಲ್ಲ ಕಲಾ ಸರ್ಕಾರ ರಾಜ್ಯ ಸರ್ಕಾರ ಮಲ್ಲ ಕಲಾ ತಿಕ್ಕಂಡ ಖಂಡಿತವಲ್ಲ ಬೀಸುಕೊಡೋದು ಬೊಕ್ಕರ ಇಂಜಿನ ಗೊಬ್ಬುದ ಕಲನ ಮಂತೊಂದು ಗೋಪ ಮಾತಾಡ್ತು ಯಕ್ಷಗಾನ ನಾಟಕ ಬೊಕ್ಕಲಿಂಗ್ಲ ಪ್ರೋತ್ಸಾಹ ಉಂಟು ಪಂಪಿನೊಟ್ಟಿಗೆ ಇನಿ ತಾನೇ ಈ 17ನೇ ವರ್ಷದ ಬಿಸು ಮಹೋತ್ಸವ ಬತ್ತಿಂಚಿನ ಮಾತ ಸದ್ಭಕ್ತ ಬಂಧುಲೇನು ಬಂದು ಮಿತ್ರನ ವೆಲೆಕನೆ ಕೂಟದ ಎಂಗ್ಲ ಸದಸ್ಯರನ್ನು ಅವೆಲೆಕನೆ ಮಲ್ಲ ಗುರುಕಾರ್ಯನು ದೀಪ ಪ್ರಜ್ವಲಂತಿನ ಚಂದ್ರಶೆಟ್ಟಿನ ಅವೆಲೆಕನೆ ಮಲ್ಲ ವಿನಯ ಮಾತ ಎದ್ಕೊಂಡೊಟ್ಟಿಗೆ ಇತ್ತೆ ದೀಪ ಪ್ರಜ್ವಲನೆಗೆ ಹತ್ರ ಲಯನ್ ಚಂದ್ರಶೆಟ್ಟರ್ ದೇರ್ಲಕಟ್ಟೆ ಮತ್ತಿಂಚಿನ ಮಾತ ಬಿನ್ನಿರಿನ ಗನ್ನೀರಿನ ಆತ್ಮೀಯವಾದ ಆದರಪೂರ್ವಕವಾದ ಬಾರಿ ಪೊರ್ಲುದ ಬಾಮಿತದ ಮೋಕೆಡು ಎದುಕೊಂಡರು ಇರೆಗ್ಲ ಪ್ರೀತಿಪೂರ್ವಕವಾಯಿನ ಆತ್ಮೀಯಪೂರ್ವಕವಾಯಿನ ಸ್ವಾಗತ ಸುಸ್ವಾಗತ ಕೊರದು ನನ್ನ ದೀಪನು ಅರ್ಲಾವನ ಮುಖೇನ 17ನೇ ವರ್ಷದ ಬಿಸು ಮಹೋತ್ಸವದ ಉದ್ಘಾಟನೆದ ಈ ಒಂಜಿ ಕಜ್ಜುಗು ಪೂವೊಂದುಲ್ಲ ಬಂದುಲೆ ಇತ್ತೆ ಲಯನ್ ಚಂದ್ರಹಾಸ್ ಶೆಟ್ಟಿ ಬೇರ್ನ ದಿವ್ಯ ಹಸ್ತಡ್ ಗಣ್ಯರ್ನ ಉಪಸ್ಥಿತಿಡ್ ದೀಪನು ಅರ್ಲಾವನ ಮುಖೇನ ಈ ಒಂಜಿ ಕಜ್ಜನ ಶುರು ಮಲ್ತೊಂದುಲ್ಲ ವೇದಿಕಡುಪಿನ ಮಲ್ಲ ಗಣ್ಯರು ಮಲ್ಲ ಮನಸ್ಸುಡು 10 ಕೈನು ಒಟ್ಟು ಸೇರ್ಸಾದು ಅರ್ಲಾಯನಂಚಿನ ದೀಪೋಡು ಸಾನ್ನಿಧ್ಯ ಉಪ್ಪಿನವು ಆದಿಮಾಯನಗೆ ಬ್ರಹ್ಮ ವಿಷ್ಣು ಮಹೇಶ್ವರರ್ನ ಕೃಪಾ ಕಟಾಕ್ಷ ಸದಾ ನಮ್ಮ ಮಿತ್ತುಪ್ಪಡು ದುಂಬುದ ಹೊಸ ವರ್ಷ ನಮ್ಮ ಮಾತ ಇಷ್ಟಾರ್ಥನ ಶ್ರೀದೇವಿಯರು ಪೂರೈಸವಡು ಪಂಪಿನ ಎಡ್ಡಪ್ಪು ದೊಟ್ಟುಗು ಲೇಸಿನ ದುಂಬತ್ತೊಂದುಲ ಬಂದುಲೆ ಸೇರಿಸಿನ ಮಾತ ಬಂಧುಲೆಗೆ ಬಿಸು ಪರ್ಬದ ಶುಭಾಶಯಲು ಪತ್ತಿ ಪಿಂಗಾರಡು ಕೊರ್ಪಿ ನಂಬಿಕೆಗೆ ದೇವರಪ್ಪನಿಗೆ 10 ಕೈಕಲು ಸೇರಿದು ಒಂಜಿ ಎಡ್ಡ ಕಾರ್ಯವು ಕೈಪಾಡಿನಾಂಡ ಆಯ್ತು ದೈವ ದೇವರನ ಭಕ್ತಿ ದೊಟ್ಟುಗು ಶಕ್ತಿಲದಿಂಜುಂಡಿಗೆ ಅಂಚಿನ ಒಂಜಿ ತುಳು ಅಪ್ಪನ ಬೇಲೆಯನ್ನು ಮಲ್ಪಡು ತುಳು ಜನಕ್ಲನ ಬೇಲೆಯನ್ನು ಮಲ್ಪಡು ತುಳುಕು ಒಂಜಿ ಸರಿ ಅಂಚಿನ ನೆಲೆಗಟ್ಟನ ಈ ಒಂಜಿ ಉಲ್ಲಾಲ ವಲಯಡು ಕಟ್ಟೋಡು
ನಮ್ಮ ಸಂಸ್ಕಾರ ಸಂಸ್ಕೃತಿನ ಒರಿಪೋಡು ಪನ್ಪುನ ಒಂಜಿ ನೆಲೆಗಟ್ಟೆಡು ತುಳುಕೂಟನ ರಚನೆ ಮಂತದು ಕರಿನ 17 ವರ್ಷದಿಂಚ ತುಳು ಮಹೋತ್ಸವವನ್ನು ಮಲ್ತೊಂದು ಬತ್ತಿ ನಂಚಿನ ತುಳುಕೂಟ ರಿಜಿಸ್ಟರ್ ಕುತ್ತಾರು ಮುಕ್ಲಿಗೆ ಪೂರ ಎನ್ನ ಅರ್ತಿ ಪೀರ್ತಿದ ಸುಲ್ಮೆನ ಸಂದಾವೊಂದುಲೆ ನಮ್ಮ ಬದುಕೋಡು ಪನ್ಪುಣಿಕ್ಲ ಇಂಚನೆ ಬದುಕೋಡು ಪನ್ಪುಣಿಕ್ಲ ವ್ಯತ್ಯಾಸ ಉಂಡಿಗೆ ಸುಸಂಸ್ಕೃತವಾಯಿನ ಬದುಕು ಸಾರ್ಥಕವಾಯಿನ ಬದುಕನ್ನು ಕಟ್ಟದು ಕೊರ್ಪುಂಡಿಗೆ ಅಂಚಿನ ಸಾರ್ಥಕವಾಯಿನ ಬದುಕು ನಮ್ಮ ಆವಡು ಪನ್ಪುಣ ಅಂಚಿನ ನೆಲೆಗಟ್ಟಡು ನಮ್ಮ ಹಿರಿಯಾಗಲು ನಂಗೆ ಅವೇತೋ ಸಂಸ್ಕಾರ ಸಂಸ್ಕೃತಿಲೇನು ಕಟ್ಟುಪಾಡ್ದು ಕೊಡ್ತೀರಿ. ಈ ತುಳುನಾಡು ಪನ್ಪುಣವು ಮೂಡಾಯಿ ಘಟ್ಟದ ಬರಿದು ಪಡ್ಡಾಯಿ ಸಮುದ್ರದ ಬರಿಮುಟ್ಟ ತೆನ್ಕಾಯಿ ನೀಲೇಶ್ವರದ್ದು ಬಡೆಕಾಯಿ ಬಾರ್ಕೂರು ಮುಟ್ಟ ಪರಡು ನಂಚಿನ ತಾರೆ ಬಾರೆ ಕಂಗು ರಂಗದ ಪಚ್ಚೆ ಪಜಿರದ ಪೊರ್ಲಕಂಠದ ಬಂಗಾರದಂಚಿನ ಅರಿವಣ ಅವು ನಮ್ಮ ತುಳುನಾಡಿಗೆ. ಸೂರ್ಯನ ಈ ಒಂಜಿ ಪ್ರಕಾರವಾಯಿನಂಚಿನ ಬೊಲ್ಪು ಆ ಒಂಜಿ ದೊಂಬುದ ಗಟ್ಟಿನ ಪುಡಾಯಿನಂಚಿನ ಈ ಭೂಮಿ ನನ ದುಂಬುಗು ಬರ್ಸ ಬತ್ತದು ಭೂಮಿಗೆ ತನ್ನ ಒಡಲಿಗೆ ದೊತ್ತೊಂದಂಚಿನ ಪೊರ್ತು ಈ ಪೊರ್ತುಡು ನನ ಭೂಮಿ ದಿಂಜಿದು ಪಚ್ಚೆ ಪಜಿರಡು ಪಿದಾಯ ಪರ್ಪನಂಚಿನ ಈ ಒಂಜಿ ಶುಭಗಳಿಗೆ ಈ ಪರ್ವಕಾಲ ಇಂದು ನಮ್ಮ ಬಿಸು ಅಂತ ಪಂದದು ಆಚರಣೆ ಮಲ್ಪರೆ ಶುರು ಮಲ್ತ. ಪ್ರಕೃತಿದ ವಿಶಿಷ್ಟವಾದ ಬದಲಾವಣೆಯ ಆಲೋಚನೆ ಮಂತನಂಚಿನ ಮನುಷ್ಯ ತನ್ನ ಕಾಲಚಕ್ರಗ್ ತನ್ನ ಕಾಲಮಾನಗ್ ತನ್ನ ಋತುಚಕ್ರಗ್ ಋತುಮಾನನ ತೆರಿಯೊಂದು ಐಕ್ ಬೋಡಾಯನಂಚಿನ ಕಟ್ಟಲಿನ ಮಲ್ತೆ ವಾ ಬುಲೆನು ಬುಲೆ ಒಲಿ ಪಣದ ಆಲೋಚನೆಯನ್ನು ಮಲ್ತೆ ಮಲ್ತದು ತನ್ನ ಬದುಕನ್ನು ಕಟ್ಟೆರಸುರು ಮಲ್ತೆ. ಆ ಮಲ್ತಿನಂಚಿನ ಈ ನಮ್ಮ ತುಳುನಾಡಿಗೆ ತುಳುವೇರು ಪಂಡದಾಂಡ ಅವು ತುಳುವ ಪೆಲಕೆದಲೆಕಂದು ಪನ್ನಗ ಪೂರ ಜಾತಿ ಧರ್ಮದಕ್ಲೇನು ಪೂರ ಜನಕ್ಲೇನು ನಮ್ಮ ಒಡಲಿಗೆ ದೆತ್ತೊಂದು ಒಂಜಿ ಪ್ರೀತಿಡು ನಮ್ಮೊಟ್ಟಿಗೆ ದೆತ್ತೊಂದು ಪೋಪೆನಂಚಿನ ಸಂಸ್ಕೃತಿ ಇತ್ತಂದ ನಮ್ಮ ತುಳುನಾಡಿಗೆ ಅಂತ ಪನ್ಪೇರು. ಫಸ್ಟಿಗೆ ನಮ್ಮ ತುಳುಕ್ಟು ಇತ್ತಿನಕ್ಲು ತುಳುನಾಡಿತ್ತಿ ನಾವು ದೈವಲು ಮಾತ್ರ ಬಡಕಾಯಿ ತೆನ್ಕಾಯಿ ಅಂಚನೆ ಮೂಡಾಯಿ ಪಡ್ಡ ಹಿಡ್ದು ಬೇತೆ ಬೇತೆ ಜಾಗಡ್ದು ರಾಜ್ಯ ಹೊಡ್ದು ನೆಲೆಗಟ್ಟದು ಬತ್ತನಂಚಿನ ದೇವರಿನಕ್ಲು ನಮ್ಮೊಟ್ಟಿಗೂ ಜನಮಾನ್ಯಲು ಸೇರಿದು ದೈವದೊಟ್ಟಿಗೂ ನಮ್ಮ ದೇವರಾಧನೆಲ್ಲ ಮಲ್ತಗೆ ಅಂಚ ಎನಿಕ್ಲ ನಮ್ಮ ಪನ್ಪಿನಿ ದೇವರನ್ನ ನೆಲೆಗಟ್ಟದ ಜಾಗಂದತ್ತಂದೆ ದೇವರನ ಜಾಗಲು ನಮ್ಮ ಪನ್ಪುಜ ಇಂಚಿನ ಭೂಮಿಡು ನಮ್ಮ ಇನಿ ತುಳು ಪರ್ಬ ಇಜಿಂದ ಹೊಸ ಪರ್ಬ ಬಿಸು ಪರ್ಬ ಒಂದು ಆಲೆಜ್ಜಿ ನ್ಯೂ ಇಯರ್ಗೆ ನಮ್ಮ ಹ್ಯಾಪಿ ನ್ಯೂ ಇಯರ್ ಪಂಡಿದ ಎಂಚ ಆಚರಣೆ ಮಲ್ಪೋನ ಡಿಸೆಂಬರ್ ಕರೀದು ಹೊಸ ವರ್ಷ ಪನ್ಪುನ ಚಿಂತನೆ ಇತ್ತೆ ಈ ನೆಲೆಗಟ್ಟು ನಮ್ಮ ಎಂಚ ಮಲ್ಪೋನ ಅಂಚನೆ ತಾನು ಬುಲೇನ ಅಂಚಿನ ಬುಲೇನು ದೇವರನ್ನ ಎದುರಿಡ್ದೀದು ಚಾವಡಿ ಹಿಡ್ದೀದು ಐತೆ ಎದುರು ಕನ್ನಡಿನದೀದು ಆಯ ಒಂಜಿ ದೀಪನ ಪತ್ತಾದು ಒಟ್ಟಿಗೂ ಜೋಕ್ಲೇನು ತನ್ನ ಪರಿವಾರನ ಸೇರದು ಪ್ರಾರ್ಥನೆ ಮಲ್ತದು ಇಂದು ಒಂಜಿ ಕನಿ ತೂಪುನ ಇಜಿಂದಾಂಡ ఆయన ಸಕುನ ತೂಪು ನಾವು ನಮ್ಮ ಭವಿಷ್ಯದ ಫಲನ ತೂಪುನ ಅಂಚಿ ನಾವು ಕ್ರಮ ಪಂಡದು ದುಂಬುದಕ್ಲು ಮಲ್ತೀರು ಭಾರಿ ಪೊರ್ಲುದ ಒಂಜಿ ಸಮಯ ತುಲೆ ನಮ್ಮ ಆಟ ಆಯನ ಅಂಕಲ್ ಪೂರ ಕರಿವಿನ ಅಂಚಿನ ಪೊರ್ತು ನನ ದುಂಬುಗೆ ಯಾನು ಎನ್ನ ಕೃಷಿ ಕೆಲಸಗ ಅನ್ಯಾವಡು ಪನ್ಪುನಂಚಿನ ಒಂಜಿ ಆಲೋಚನೆದ ಶುಭಗಳಿಗೆ ಇಂಚಿನ ಒಂಜಿ ಆಲೋಚನೆದ ಮಿತ್ತದು ಈ ತುಳು ಪರ್ಬನು ಮಲ್ತೆ ತುಳು ಪರ್ಬ ಪಂಡ ಅವು ಭಾರಿ ಮಲ್ಲ ಒಂಜಿ ನಂಕ್ ಇತ್ತಿನಂಚಿನ ಪರ್ಬ ಅವು ತುಳುತ ಸಂಕ್ರಾಂತಿ ಕರಿದು ಸಿಂಗಡೆದಾನಿ ಅಂದ್ ಪಂಡ ನಮ್ಮ ಪಗ್ಗು ಬೇಷ ಕಾರ್ತು ಲಾಟಿ ಸೋನ ನಿರ್ನಲ ಬೊಂಚೋಲು ಜಾರ್ದೆ ಪೆರಾರ್ದೆ ಪೊಣ್ಣಿ ಮಾಯಿ ಸುಗ್ಗಿಂದ ಪದರಾಡಿ ತಿಂಗಳು ನಾಂಡ ನೆಟ್ಟು ಮಾಯಿ ಕರಿಬೊಕ್ಕ ಮರಿಯಾಲಗೆ ಆಟಿ ಕರಿಬೊಕ್ಕ ಅರೆಗಾಲ ಪನ್ಪೇರು ಅಂಚ ಬೇತೆ ರೀತಿದ ಡಿವೈಡ್ ಮಂತದು ಬೇತೆ ಮಲ್ತದು ಅಂಚನೆ ಪ್ರತಿ ತಿಂಗೊಳುಡ್ಲ ಪ್ರತಿ ಕಾರ್ಯಲೇನು ಪ್ರತಿ ಒಂಜಿ ಆಲೋಚನೆದ ಮಿತ್ತು ಒಂಜಿ ಕಾರ್ಯಕ್ರಮನೇನು ಮಲ್ತೊಂದು ಬತ್ತೆ
ಈ ತುಳುತ ದಿನ ತಾನಿ ಜೋಕ್ಲೆಗ್ ಅಕ್ಲೆಗೆ ಎಡ್ಡ ಪಸ ಪಸ ಕುಂಟುನು ಹಂಗೆ ಕುಂಟುನು ಪಾಡದು ಹಿರಿಯಾಕ್ಲೆನು ಕಾರು ಪತ್ತಾದು ಪಂಡ ಜೋಕ್ಲೆಗ್ ನಮ್ಮ ಹಿರಿಯಾಕ್ಲ ಮಿತ್ತು ಗೌರವ ಪುಟ್ಟೋಡು ಪ್ರೀತಿ ಪುಟ್ಟೋಡು ಅಂಚನೆ ಅಕ್ಲ ಆಶೀರ್ವಾದ ತಿಕ್ಕೋಡು ಅಪ್ಪ ಅಕ್ಲ ಧೈರ್ಯೋಡು ಬದುಕೆರೆ ಅಕ್ಲೆ ನಲ್ಲ ಸಾಧ್ಯ ಆಪುಂಡು ಪನ್ಪ ಒಂಜಿ ಆಲೋಚನೆ ಇತ್ತು ನಾಡ ನಮ್ಮ ಹಿರಿಯಾಕ್ಲೆಗೆ ಆವಡು ಅಕ್ಲೆಡಿತ್ತಿನ ಬೇನ ಬೇಸರಲು ಕೂಡ ಆ ಒಂಜಿ ಕಾರು ಪತ್ತಿ ಪೆಟ್ಟಿಗೆ ಅಕ್ಲೆಗೆ ಪೋಪುಂಡು ಈ ಒಂಜಿ ನೆಲೆಟ್ಟು ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಕಲ್ಪಾಯರ ಆಪುಂಡು ಪನ್ಪುನ ಒಂಜಿ ಆಲೋಚನೆ ರಡ್ಡೆದ ಆನೆ ಪೂರೆರ್ಲ ಒಟ್ಟುಗು ಸೇರುದು ಪ್ರಾರ್ಥನೆ ಮನ್ಪುನ ಬಕ್ಕ ಒಟ್ಟುಗು ಸೇರುದು ವನಸ ಮನ್ಪುನ ಅಂಚಿನ ಇಲ್ಲಡು ಕೂಡು ಕುಟುಂಬಲು ಅವು ಏಪಲ ಒಟ್ಟುಗು ಉಪ್ಪೋಗೆ ಈ ಚಿಂತನೆ ದಟ್ಟು ಆನೆ ಪೂರೆರ್ಲ ಒಟ್ಟುಗು ಸೇರುದು ಖುಷಿಟ್ಟು ಒಂಜಿ ವನಸ ಮಲ್ಪ ನಾವು ಪೂರೆರ್ಲ ಗೊತ್ತಿತ್ತು ನಾವು ಆ ಕಾಲ ಪೂರ ಭಂಗದ ಕಷ್ಟದ ಕಾಲ ಪಜಿ ಕೃಷಿ ಬದುಕನ್ನು ಮಾತ್ರ ನಂಬೊಂದಿತ್ತನೆ ಆ ಕೃಷಿತ ಬದುಕದ ಭಂಗ ಗೊತ್ತಿತ್ತನೆ ಗಾಯನ ಬೇನೆ ಬೇಸರಿಂಚ ಬಂದು ಗೊತ್ತುಂಡು ಆ ಒಂಜಿ ಇತ್ತಿನಂಚಿನ ಪೊರ್ಲು ಖುಷಿ ಇತ್ಯದ ಜೋಕ್ಲಿಗೆ ಏತುಂಡು ಪಂಡದು ಅವ ನಮನೇ ನಮಕೆ ನೋಡಾಪುಂಡು ಎಂಚಿನ ಆಡನಲ್ಲ ಆನೆ ಆ ಗಮ್ಮತ್ತಿತ್ತಂಡು ಆ ಖುಷಿ ಇತ್ತಂಡು ಆ ಪೊರ್ಲು ಇತ್ತಂಡು ಜೋಕ್ಲೆಗೆ ಕೆಬಿ ಗುತ್ತಾವನ ಆದುಪ್ಪಡು ಜೋಕ್ಲೆಗೆ ಮೂಕು ಗುತ್ತಾವನ ಆದುಪ್ಪಡು ಕೈತಡದು ಇಲ್ಲದಕ್ಲೆ ಪೋದು ಆ ಪ್ರೀತಿನ ಪಟ್ಟದು ಅಕ್ಲನ ಕಾರ್ಲಿನ ಪತ್ತುನ ಆದುಪ್ಪಡು ಕಂಡೋಗು ಪೋದು ಕನೆ ಕಜವು ಬಜಕುರ ಎಂಚಿನ ಉಂಡು ಆ ಕಂಡನು ಪೂರ ಕ್ಲೀನ್ ಮಲ್ತದು ತೂತು ಉಂಟಾನ ಪಾಡ್ನ ಆದುಪ್ಪಡು ತಾನು ಪತ್ತೆರು ಮಾದದು ಪತ್ತು ಬಿತ್ತು ನೊಂದು ಪನ್ನಗ ಆನೆ ಬಿತ್ತು ನಂಚಿನ ಬಿತ್ತು ಆಯೆ ದೆತ್ತು ನಂಚಿನ ಬಿತ್ತು ನಾಯನಿ ಪಾಡ್ನಂಚಿನ ಕ್ರಮ ಆನೆ ಪಾಡ್ನ ಬಿತ್ತು ಅವು ಎಡ್ಡೆ ಆಪುಂಡು ಪನ್ಪುನಂಚಿನ ಒಂಜಿ ಕಾರ್ಯ ಎತ್ತದು ಇಂದು ಆಯಾ ಆ ಒಂಜಿ ಬೇಲೆಗೆ ನಾನು ಅನಿಯಾವುಡು ಪನ್ಪುನೊಂಜಿ ಆಲೋಚನೆಗೆ ಒಂಜಿ ಕಾರ್ಯ ರಡ್ನೆದ ಆ ಬುಲೆಚ್ಚಿನ ತಾನು ಮಂತಿನಂಚಿನ ಬುಲೆಚ್ಚಿನ ಕೊಣದು ದನಿ ಒಕ್ಕೆಲಿಗೆ ಕೊರ್ಪುನಂಚಿನ ದನಿ ಒಕ್ಕೆಲಿಗೆ ದಾಯ ಕೊರಡು ಪಂಡ ಆ ಒಂಜಿ ಕಾರ್ಯ ಒಂಜಿ ಪ್ರೀತಿದ ಒಂಜಿ ಜ್ಯೋತಕ ತಾನು ನಿನ್ನೊಟ್ಟಿಗೆ ಸಂಬಂಧಕ್ಕೆ ನನ್ನೆಲ್ಲ ಉಂಡು ಯಾನ ಕೃಷಿಕ್ ನನ್ನ ದುಂಬುಗು ಈ ಕೃಷಿನ ಮಲ್ಪರೆ ಯಾನ ರೆಡಿ ಆತೆ ಅನಿ ಆತೆ ಎಂದು ಓಲ್ಲ ಆನಿ ಬುಲೆಚ್ಚಿಲ್ನ ಕೊರ್ಜಿ ಎಂದಿತ್ತು ಅಂದಾಂಡ ಯಾನ ಈ ಒಂಜಿ ದನಿ ಒಕ್ಕಿಲು ಬಿಡ್ದು ಬೇತೆ ದನಿ ಒಕ್ಕಿಲು ಪೋಪುನವ ಬೇತೆ ಕೆಲಸ ಕಾರ್ಯ ಪೋಪುನವ ಇಜಿಂದಾಂಡ ನನ ಈ ವರ್ಷ ಯಾನ ಕೃಷಿ ಮಲ್ಪುಜಿಂದ ಅಂತ ಪನ್ಪನೆ ಒಂಜಿ ಅಲಿಖಿತವಾಯಿನಂಚಿನ ಒಂಜಿ ಎಗ್ರಿಮೆಂಟ್ ಎಂದು ಪನೊಲಿ ಇಂದು ದನಿಕ್ಲ ಕೃಷಿ ಮನ್ಪುನಾಗ್ಲ ಇತ್ತು ನಂಚಿನ ಒಂಜಿ ಆಲೋಚನೆ ಇಂಚಿನ ಪೂರ ಆಲೋಚನೆದ ಮಿತ್ತು ಹೊಸ ವರ್ಷದಾನಿ ಪಗ್ಗು ಒಂಜೆ ತಾನಿ ನಡಪು ನಂಚಿನ ಈ ಒಂಜಿ ಕಾರ್ಯಗ್ ಅವು ಶುಭಗಳಿಗೆ ನಮ್ಮ ಬಿಷು ಅಂತ ಪನ್ಪ ಇಂಚಿನ ಬಿಸುನು ಇನಿ ಇಲ್ಲಡು ಮಲ್ಪೆರ ಆಯ್ಜಿಂದ ಅಲ್ಲ ಈ ಕಾರ್ಯವನ್ನು ಒರಿಪೋಡು ಈ ಕಜ್ಜನ್ನು ಒರಿಪೋಡು ಪನ್ಪನ ಚಿಂತನೆದ ಅಡಿಟ್ಟು ಮಾಮಲ್ಲ ಬೇಲೆಯನ್ನು ಮಲ್ತೊಂದು ಉಪ್ಪುನು ನಮ್ಮ ಬಿಸುಕೂಟದಕ್ಕೆ ಮಲ್ಪುನಂಚಿನ ಈ ಬೇಲೆ ನನಾತು ಎಡ್ಡೆ ಆವಡು ನಮ್ಮ ಸೂರ್ಯಲ ಪರತ್ತು ಚಂದ್ರಲ ಪರತ್ತು ಗಾಳಿಲ ಪರತ್ತು ಈ ನೀರು ಪೂರಲ ಪರತ್ತೆ ಅಂಡ ಇನಿ ಪುಟ್ಟು ನಂಚಿನ ಗಳಿಗೆ ಈ ಪೊಸ ಗಳಿಗೆ ಆದ ನಂಗೆ ಪೂರ ಆವಡು ಈ ಇತ್ತಿನಂಚಿನ ಗಳಿಗೆ ಅವು ನಮ್ಗೆ ಎಡ್ಡೆ ಗಳಿಗೆ ಆದ ಬರಡು ನಮ್ಮ ಪೂರ ಈ ದೇವರ ಸಾನ್ನಿಧ್ಯಡುಲ್ಲ ನಮ್ಮ ಈ ಸತ್ಯುಲಾಯನಂಚಿನ ಈ ಮಣ್ಣದ ಪೂರ ದೇವರ ನಂಗೆ ಶುಭನು ಕೊರಡು ಪರ ಒಂಜಿ ಮರಟ್ ಹೊಸ ಗೆಲ್ಲು ಬರ್ಪಲೇಕ ನಮ್ಮ ಪರ ಬದುಕಿಡು ಹೊಸ ಸಂತಸ ಮೂಡಾಡು ಹೊಸ ದಿನ ನಂಗೆ ಪೂರ ಎಡ್ಡೆ ಆವಡನ್ನು ಪನೊಂದು ಎನ್ನರಡಿ ಪಾತೆರೆಗೆ ಮುಗಿತಲ್ಲದಿಪ್ಪೆ ಪೂರೇಗ್ಲ ನಮಸ್ಕಾರ ಮಕ್ಕಳು ದಾದ ಇನಿ ಆಯ್ತ ವಿಶೇಷತೆ ದಾದ ಒಂದೇನು ಸಂಪೂರ್ಣವಾದ ನಂಗೆ ತೆರಿಪಾಯ ನಂಚಿನ ನಮ್ಮ ಅರೆ ಲಯನ್ ಚಂದ್ರಹಾಶಟ್ರಿಗೆ ಕೊಡುವರ ಬಿಸುಕೂಟದ ಲೆಕ್ಕೊಡು ನಮ್ಮ ಮಕ್ಕಳನ್ನ ಮಾತ್ರ ಲೆಕ್ಕೊಡು ಪ್ರೀತಿಪೂರ್ವಕವಾಗಿ ನಂಚಿನ ಧನ್ಯವಾದಗಳನ್ನು ಕೋರೊಂದು ನೇನು ನಮ್ಮ ಮನಸ್ಸು ದೀದ್ ವೇದಿಕುಡು ಪಿನಚಿನ ಮಾತ ಗಣ್ಯರ್ಲ ನಮ್ಮೊಟ್ಟಿಗೂ ಸಹಕರಿಸಾವಡು ಪಂದು ಪನೊಂದು ಪಂಡಿತೌಸ್ ಬೆರೆಡ್ದು ರಡ್ಡು ಶುಭಾಶಯದ ಮದಿಪು ಚಂದ್ರಸನ್ನ ಅವಿತ ಒಟ್ಟಿಗೂ ನಮ್ಮ ದುರ್ಗಾ ಕಾಳಿ ವಾಹಿನಿ ದಕ್ಕಲು ಬೆಲ್ಲ ಬೇವು ಬೆಲ್ಲನ ಈ ಒಂಜಿ ಸಭೆಗೆ ಪಟ್ಟೊಂದುಲ್ಲೇರು ಅಂಚಿನ ನಮ್ಮ ಎದುರು ಪಿನಚಿನ ಮಾತ ಸಭೆಕೇರ್ಲ ಬೇವು ಬೆಲ್ಲ ನನಗೆ ತಿನ್ನೋಡು ಪನ್ಪಿನ ಪಾತ್ರ ದೊಟ್ಟುಗು ನನ್ನ ದುಂಬುಗು ಚಂದ್ರಸನೆ ಬದಲಾವಣೆ ಪನ್ಪಿನ ಸಹಜ ಸೂರ್ಯ ತನ್ನ ಪತನ ಬದಲಾವಣೆ ಮಲ್ಪನಜಿನ ಪೊರ್ತು ಸಂಕ್ರಾಂತಿ ಮನದಾನಿ ಬಿಸು ಸಂಕ್ರಾಂತಿ ಮನದಾನ ದಿನ ಸಿಂಗ್ವಾಡ ಮನ್ ಬೇರೆ ಅವೇ ಇನಿ ಬಿಸು ಕೋಡೆ ಸಂಕ್ರಾಂತಿ ನಂಗೆ ಎಂಚ ಕ್ಯಾಲೆಂಡರ್ ಜನವರಿ ಫೆಬ್ರವರಿ ಪಮ್ಮನ ತಿಂಗಳಲ್ಲ ಅಂಚೆನೆ ತುಳುತ 16 ತಿಂಗಳಲ್ಲ ಆಯ್ತಾ ಸುರುತ ತಿಂಗಳು ಪಗ್ಗುದ
ಸುರುತ ದಿನನೇ ಬಿಸು. ಈ ಬಿಸುನು ನಮ್ಮ ಏತು ಸಂತೋಷದ ಆಚರಣೆ ಪಂದಕೇಂದ್ರ ರಡ್ಡು ನಮ್ಮನದ ಬಿಸು ನಂಗೆ ಒಂಜಿ ಸೌರಮಾನ ಯುಗಾದಿ ಒಂಜಿ ಚಾಂದ್ರಮಾನ ಯುಗಾದಿ. ಚಾಂದ್ರಮಾನ ಯುಗಾದಿ ಮುರಣಿ ಕರಿತಿಂಗೊಳ್ಳು ಯುಗಾದಿ ಆಚರಣೆ ಮಲ್ತ ಬೇವು ಬೆಲ್ಲನ್ನು ಪಠ್ಯ ಅಂಜನೆ ತುಳುನಾಡದ ದಿನವೂ ಒಂದಕ್ಕೇಂಡ ಸೌರಮಾನ ಯುಗಾದಿ ಅವು ಬಿಸು. ಇನಿ ನಾವು ಮಾತೆಲ್ಲ ನಂಬುದ ಕರಿನ ಕೊರೋನಾದ ಸಮಯಡ್ಲ ನಂಗೆ ಓವು ಮೆಡಿಸಿನ್ ಕೊರಿಯರ್ ಪಂಡ ಲಾಸ್ಟಿಗೆ ಕಾಂಡ ಆಸ್ಪತ್ರೆಡ್ ಸೂರ್ಯನ ಬಲ್ಪ್ ಕುಂತುಂಡ ಆ ಕ್ರಿಮಿಗಳು ನಾಶ ಆಪ ಆ ಮೂಲಕ ನಂಗೆ ದೇಹಕ್ಕೆ ಶಕ್ತಿ ಬರ್ಪುನ ನಾವು ನಮ್ಮ ವೈಜ್ಞಾನಿಕವಾದ ತೆರೆದಂಚಿನ ಸತ್ಯ ಬಂದಲೆ ಕರಿನ ಕೊರೋನಾದ ಹತ್ರ ರಡ್ಡು ಕಾರ್ಯಕ್ರಮ ನಮ್ಮ ತತ್ತ ಆಂಡ ಈ ವರ್ಷ ಪಿರ ಅತೇ ಗೌಜಿಡ್ ಬಿಸುತ ಕೂಟನ್ ಮಲ್ತೊಂದಲ್ಲ. ಸೂರ್ಯನ ಶಕ್ತಿದಾದಂದಕ್ಕೇಂಡ ಇನಿ ಪ್ರಕೃತಿಗೆ ಸಂಪೂರ್ಣವಾದ ಶಕ್ತಿ ಇರೋದಕ್ಕೇಂಡ ಸೂರ್ಯ ಇನ್ನೇ ದಾಯಾಪ ಒತ್ತು ಪೊತ್ತು ಪಡೋದಲ್ಲಕ್ಕೇಂಡ ಈ ವೇದಿಕೆ ಸೌರಮಾನ ಯುಗಾದಿಲ್ಲ ಉಂಡು, ಚಾಂದ್ರಮಾನ ಯುಗಾದಿಲ್ಲ ಉಂಡು. ಚಂದ್ರಾಸಿರ ಪಂಪನಕುಲ್ಲ 2 ಜನ ಉಳ್ಳೇರು, ರವೀಂದ್ರ ಪಂಡ ಸೂರ್ಯ ಪಂಪನಕುಲ್ಲ 2-3 ಜನ ಉಳ್ಳೇರು. ಈ ವೇದಿಕೆ ಸೌರಮಾನ ಬೊಕ್ಕ ಚಾಂದ್ರಮಾನ ಪಂಪಿನವು ಈ ವೇದಿಕೆ ಹಿಡ್ದೆ ಸಂದೇಶ ಕೊರ್ಪನ ಜನ ಆತವು. ಕಾಕತಾಳಿ ಆದಪ್ಪು ಅಕಲು ಗೊತ್ತಿದ್ದದ್ದು ಮಲ್ತೀಜೇರು ಅಲ್ಲ ಕಾಕತಾಳೀಯವಾದ ಬಿಸುಕೊಟ್ಟದಕ್ಕಲು ಮಲ್ತಿನ ಈ ವೇದಿಕೆ ಚಾಂದ್ರಮಾನ ಯುಗಾದಿ ಬೊಕ್ಕ ಸೌರಮಾನ ಯುಗಾದಿದ ಪುದರಿತ್ತಿನಕಲೇನಕ್ಕಿಲ್ಲದು ಅದಕ್ಕೊಂದು ಎಡ್ಡ ಸಂದೇಶ ಕೊಡ್ತಿರ್ಬೇಕು. ಇಂದು ನಾವು ಮಾತೆಲ್ಲ ತೆರಿಯೋಣ ಹಂಚಿ ನಾವು ಬೊಕ್ಕ ಬಿಸುತ ಬಗ್ಗೆ ಇಂಕ ದಾಲ ಆತ ಮಲ್ಲ ಪಂಪಿನ ಹಂಚಿನ ತೆರಿಯ ಅಂದು ಅಂಡ ಈ ಪ್ರಕೃತಿನ ಆರಾಧನೆ ಮಲ್ಪನ ಹಂಚಿನ ದಿನನೇ ವರ್ಷದ ಸುರುತ ದಿನನೇ ಬಿಸು ಪಂಪಿನ ನಂಗೆ ಮಾತೆಲ್ಲ ಗೊತ್ತಿತ್ತು ನಾವು ಅಂಡ ಇನಿ ಜೋಕ್ಲಿಗೆ ಬಿಸು ಕನಿ ಪಂಪನೋದಾದ ಅಂದ್ರೆ ನಂಗೆ ದೇವಸ್ಥಾನಕ್ಕೆ ಹೋದ ಅತನಡ ಓಲ ಸಂಸದ ಕಾರ್ಯಕ್ರಮ ಹೋದ ತೆರಿಯೋಣ ಅತ್ತ ಅಂದೆ ನಮ್ಮ ಇಲ್ಲಡ ಮಲ್ಪನ ಹಂಚಿದ ಒವೇ ಕಾರ್ಯಕ್ರಮ ಇಜ್ಜಿ ಅಂಡ ಎನ್ನ ವಿನಂತಿದಾದಕ್ಕೆ ಎಂಡ ಪ್ರತಿ ಕುಟುಂಬದಲ್ಲ ನಮ್ಮ ದೈವದೇವರಿಗೆ ಎಂಚ ದೈವದೇವರನ್ನ ಸೇವೆಯನ್ನು ವರ್ಷ ಮಲ್ಪೋನ ಅವೇ ಪ್ರಕಾರವಾದ ಪ್ರತಿ ಕುಟುಂಬದ ಇಲ್ಲಡ್ಲ ಈ ಬಿಸು ಕಾರ್ಯಕ್ರಮನ ಆಚರಣೆ ಮಲ್ತಂದಾಂಡ ಇನಿ ನನದ ಜೋಕ್ಲಿಗೆ ಆ ಬಿಸು ಕನ್ನೈ ಪನ್ಪುಣವು ದಾದಾಂದು ಅಕ್ಲಿಗೆ ಗೊತ್ತಾವಡ್ಪುಣ ದೃಷ್ಟಿಡ್ ಪ್ರತಿ ಕುಟುಂಬದ ಇಲ್ಲಡ್ಲ ಈ ಕಾರ್ಯಕ್ರಮನ ಆಚರಣೆ ಮನ್ಪುಣದು ಯಾನಿ ಸಂದರ್ಭದ ಮಾತೆರೆಗಳ ವಿನಂತಿ ಮನ್ಪರೆ ಬಯಸುಂದಲೆ ಬಂದಲೆ ಖಂಡಿತವಾದ್ಲ ನಿಕ್ಲು ಮಾತೆರೆಗಳ ಬಿಸು ಪರಬದ ಸಂತೋಷ ಆಡುಲ್ಲಾರು ಆಯ್ತ ಒಟ್ಟಿಗೆ ಇತ್ತೆ ಭಾರಿ ಎಡ್ಡೆ ನಾಟಕ ಅಪ್ಪೆ ಮಂತ್ರದೇವತೆನ ಆಯರುಂಡು ಅದಕ್ಕೋಸ್ಕರ ನೀವು ಮಾತಕ್ಕೆ ಕಾತಂದಿಲ್ಲ ಅದು ಗೊತ್ತು ನಾವು ಒತ್ತಂದೆ ನಂಗೆ ಮಲ್ಲ ಮಾಹಿತಿನ ಕೊರ್ಪುನಂಚಿನ ನಮ್ಮ ವಾಗ್ಮಿನಗಳು ಉಪನಾಗ ಪುರ್ತುಡು ಏನು ಜಾಸ್ತಿ ಪಾತ್ರಂದೆ ಒತ್ತಂದೆ ನಮ್ಮ ಚುನಾವಣಾ ನೀತಿ ಸಂಹಿತೆ ಎತ್ತಿನ ಹತ್ರ ಜಾಸ್ತಿ ಪಾತ್ರ ನಾವು ಸರಿಯಾಗ್ತಂದು ಎನ್ನೊಂದು ಇಡೀ ವಿಶ್ವದ ಶುಭಾಶಯನ್ನು ಕೊರದು ನಂಗೆ ಮಾತೆರೆಗಳ ಈ ವರ್ಷ ಆ ಭಗವಂತ ಅಪ್ಪೆ ಮೂಕಾಂಬಿಕೆನೆಲ್ಲ ಬುಕ್ಕ ಅಪ್ಪೆ ರಾಜರಾಜೇಶ್ವರ ಅನುಗ್ರಹ ನಂಗೆ ಮಾತೆರೆಗಳಾವಡು ಈ ವರ್ಷ ನಂಗೆ ಮಾತೆರೆಗಳ ಆಯುರ ಆರೋಗ್ಯ ಐಶ್ವರ್ಯ ಸುಖ ಶಾಂತಿ ನೆಮ್ಮದಿ ತಿಕ್ಕದು ಎಡ್ಡ ಒಂಜಿ ಪ್ರಕೃತಿದ ಅನುಗ್ರಹ ನಮ್ಮ ಮಿತ್ತ ಆವಡು ಪನ್ನೊಂದು ಮಾತೆರೆಗಳ ಆರೋಗ್ಯ ತಿಕ್ಕಡ ಪಣ್ಣ ಪಾತ್ರನ ಪನ್ನೊಂದು ವಿಶ್ವದ ಶುಭಾಶಯನ್ನು ಪಡೆದು ನನ್ನ 2 ಪಾತ್ರನ ಅಂತ ಜೈ ಹಿಂದ್. ಬಿಸುಕೂಟ ಕುತ್ತಾರು 17ನೇ ವರ್ಷ ಬಿಸು ಮಹೋತ್ಸವ. ಇದಕ್ಕೆ ಬಂದಂಥ ವೇದಿಕೆಯಲ್ಲಿರುವ ಎಲ್ಲ ಗಣ್ಯರು ಮತ್ತು ಬಂದಂಥ ನಮ್ಮ ಕರ್ನಾಟಕದ ಪ್ರಜೆಗಳು ಎಲ್ಲರಿಗೂ ನಾನು ಬಿಸು ಮಹೋತ್ಸವದ ಶುಭಾಶಯ ಕೋರುತ್ತಾ, ನಾವು ಹೇಗೆ ಯುಗಾದಿ ಚಂದ್ರಮಾನ ಸೌರಮಾನ ಯುಗಾದಿ ಆಚರಿಸ್ತಿದ್ದೇವೆ, ಇವತ್ತು ಬಿಸು ಆಚರಿಸ್ತಾ ಇದ್ದೇವೆ. ಅದೇ ರೀತಿ ಮೇ 10ನೇ ತಾರೀಕಿಗೆ ಒಂದು ಕರ್ನಾಟಕದ ಹಬ್ಬ ಮತದಾನ ಎಂಬುದು. ಎಲ್ಲರೂ 18 ವರ್ಷದ ಮೇಲೆಯವರು ಎಲ್ಲರೂ ಬಂದು ನಮ್ಮ ಮುನ್ನೂರಿನಲ್ಲಿ ಒಟ್ಟು 8 ಬೂತ್ಗಳಿದೆ. ಅದರಲ್ಲಿ ಮತದಾನ ಯಾರೆಲ್ಲ ಮಾಡಿದೆ ಅಥವಾ ಪೆರ್ಮನೂರು ಎಲ್ಲಿಯೂ ಮತದಾನ ಇದೆ. ಎಲ್ಲರೂ ಆ ಒಂದು ನಿಮಗೆ ರೈಟ್ಸ್ ಕೊಟ್ಟಿದೆ ನಮ್ಮ ಸಂವಿಧಾನ, ಅದನ್ನು ಚಲಾಯಿಸಬೇಕಂತೇಳಿ ನಾನು ಈ ವೇದಿಕೆಯಲ್ಲಿ ಎಲ್ಲರ ಪರವಾಗಿ ನಾನು ಕೇಳ್ಕೊಳ್ತೇನೆ. ಎಲ್ಲರೂ ಮತದಾನ ಮಾಡಿ, ಯಾರೂ ಆಲಸಿಗಳಾಗಿ ಮನೆಯಲ್ಲಿ ಕೂತ್ಕೊಳ್ಬೇಡಿ, ನಿಮ್ಮ ಹಕ್ಕು ಅದು ಅಂತೇಳಿ ನಾನು ತಿಳಿಸ್ತಾ ಎಲ್ಲರಿಗೆ ಶುಭ ಕೋರುತ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಧನ್ಯವಾದಗಳು. ಚೀಪೆ ಉಪ್ಪಡು ಖುಷಿ ಟೊಪ್ಪುಲೆ ಪನೊಂದು ಬಿಸುತ್ತ ಎಡ್ಡೆಪ್ಪುಲೆ ನಿಕ್ಲೆಗ ಯಾನು ಪನ್ಪೆ ಇತ್ತೆ ಮರಣಿ ಏರ್ಪುರ ಪಾಯಸ ಮಲ್ದಾರ್ ಹೊರ ಕೈದೇರ್ಪುಲೆಗೆ ಏರ್ ಮಾತ ಮಾಡಿ ಪಾಯಸ ಮಲ್ದಾರ್ ಇನಿ ಏರ್ ಮಲ್ತಾರ್
ರಡ್ಡು ದಿನಲ ಮಲ್ದಿ ನಕುಲುಲ್ಲ ನಮಕ್ ಗೊತ್ತಿಜ್ಜಿ ನಮ್ಮ ಮರಣ್ಲ ಪಾಯಸ ಮಲ್ದ ಅತ್ ಯಾನ್ಲ ಮಲ್ದೆ ಮರಣ್ಲ ಮಲ್ದೆ ಇನ್ಲ ಮಲ್ದೆ ಮರಣಿಲ ಪಾಯಸ ಮಲ್ದ ಇನಿಲ ಪಾಯಸ ಮಲ್ದ ಮರಣಿಲ ಯುಗಾದಿ ಇನಿಲ ಯುಗಾದಿ ಏರೆಗ ಓವು ಯುಗಾದಿ ದಾದಂದು ನಮಕ್ ಗೊತ್ತುಜ್ಜಿ ಒಂಜಿ ಚಾಂದ್ರಮಾನ ಯುಗಾದಿ ಒಂಜಿ ಸೌರಮಾನ ಯುಗಾದಿ. ಚಾಂದ್ರಮಾನ ಯುಗಾದಿ ಪಂಡ ಚಂದ್ರೆ ಭೂಮಿಗೆ ಸುತ್ತು ಬರ್ರೆ 29 ದಿನ 29 ಕಾಲು ದಿನ ಗೆತೊನ್ವೆಗೆ ಪಂಡ ಒಂಜಿ ತಿಂಗೊಲ್ಗು 3/4 ದಿನ ಕಡಿಮೆ ಚಂದ್ರೆ ಭೂಮಿಗೆ ಸುತ್ತು ಬರ್ರೆ ಅಂಚ 16 ಸುತ್ತು ಬನ್ನಾಗ 1 ವರ್ಷ ಆಪುಂಡು. ಆನಿದ ದಿನನು ಚಾಂದ್ರಮಾನ ಯುಗಾದಿ ಪನ್ಪ ಅವೇನು ಏರು ಅಳಿಯ ಮಕ್ಕಳ ಕಟ್ಟುಂಡ ಅಕ್ಲು ಪೂರ ಪಾಲನೆ ಮಲ್ಪುವೆರು. ನಮ ತುಳುವೇರು ತುಳುನಾಡುದಕಲು ತುಳು ಮೂಲದಕಲು ನಮ ನೆಸರು ದೇವರನ್ನು ನಂಬುದು ಬದುಕುನಕಲು ಕಾಣೆ ಲೆಕ್ಕದು ನೆಸರು ದೇವರೇನೆ ತೂದು ಅಡ್ಡ ಬೂರ್ದು ಅರೆಗು ಪುಡ್ಯನ ಪಾಡ್ನಕಲು ನಮ್ಮ ಆ ನೆಸರು ದೇವರನ್ನ ಲೆಕ್ಕಾಚಾರ ಪಂಡ ಸೂರ್ಯ ಭೂಮಿ ಚಂದ್ರೆ ಭೂಮಿಗೆ ಸುತ್ತು ಬತ್ತಂಡ ಭೂಮಿ ಸೂರ್ಯಗ ಸುತ್ತು ಬರ್ಪೆ. ಭೂಮಿ ಸೂರ್ಯಗ ಸುತ್ತು ಬನ್ನಾಗ 355 ದಿನ ಪುಣ್ಗೆ ಒಂಜಿ ಸುತ್ತು ಪಾಡ್ರೆ ಆ ಒಂಜಿ ಸುತ್ತುನು 16 ರಾಶಿ ಮಲ್ತೇರು. ಸೂರ್ಯ ಒಂಜೊಂಜಿ ರಾಶಿರ್ದು ಒಂಜೊಂಜಿ ರಾಶಿಗೆ ಪೋಪಿನೇನೆ ನಮ್ಮ ಸಂಕ್ರಾಂತಿರ್ದು ಸಂಕ್ರಾಂತಿ ಪನ್ಪ ನಮ್ಮ ತುಳುವೆರೆಗೆ ಸಂಕ್ರಾಂತಿದ ಕಟ್ಟಳೆ ತಿಂಗಳು ನಮ್ಮ ಒಂಜಿ ಸಂಕ್ರಾಂತಿರ್ದು ಒಂಜಿ ಸಂಕ್ರಾಂತಿಗೆ ಸಂಕ್ರಾಂತಿದ ಮನದನಿ ಆಯಾಯ ತಿಂಗಳು ಶುರುವಾಪುಂಡು. ಸಿಂಗೊಡೆದಾನಿ ಇತ್ತೆ ಪಗ್ಗು ಇನಿರ್ದು ಬಕ್ಕ ಸುರು ಸುಗ್ಗಿ ಕರೆದು ಪಗ್ಗು ಬರ್ಪಿನ ಸಂಕ್ರಾಂತಿದ ಮನದನಿದ ಸಿಂಗೊಡೆ ದಾನಿ ನಂಗೆ ಹೊಸ ವರ್ಷ ಮಗ ಅಂದ ನಮಗ ಪನ್ಪಿನ ಕೇನ್ವ ಉದೇನು ನಮ್ಮ ಬಿಸು ಒಂದು ಪನ್ಪ ಕೇರಳದಕ್ಕಳು ಉನೇನೆ ಆಚರಣೆ ಮಲ್ಪೇರು ವಿಶು ಪಂಡದು ಅಂಚೆನೆ ಉತ್ತರ ಭಾರತೋಡ್ಲ ಅವನೇನು ಬೈಸಾಕಿ ಬಹು ಇಂಚ ಮಾತ ಪುದರಡು ಪೂರ ಆಚರಣೆ ಮಲ್ಪೇರು ಆಚರಣೆ ಮಾತ ಕಡ್ಡೆಟೊಂಡು ವಿಷಯದಾದ ಪಂಡ ಭೂಮ್ಯಪ್ಪೆನು ಪೂಜೆ ಮಲ್ಪುನು ಮಾತೇನಲ್ಲ ವಿಷಯ ಅವೇ ಪೊನ್ನಿಡಿ 27 ಪೋನಾಗ ಭೂಮಿ ಅಪ್ಪೆ ಪುಂಜೋಲಾಪೊಲು ಒಂದು ನಮ್ಮ ಒಂಜಿ ಕೆಡ್ಡಸದ ಆಚರಣೆ ಮಲ್ಪ ಒಂದು ತುಳುವೇರ್ನ ಮೂಲ ಆ ಕೆಡ್ಡಸದಾನಿ ಪೊಣ್ಣು ಭೂಮಿ ಅಪ್ಪೆ ಮೈಲಿಗೆ ಅದು ಪೋಲು ಪಿದಯ ಅದು ಪೋಲು ಪಂದು ನಮ್ಮ ನಂಬುವ ತುಲೆ ಒಂಜಿ ಫಲಕ್ಕೂ ಎಂಚ ಭೂಮಿ ತಯಾರಾಪುಂಡು ಪಂಡದು ಈ ನಮನೆದ ಕೊಟಕರ ದೊಮ್ಮುಂಡು ಈ ನಮನೆ ಬೆಗರ ಜಪ್ಪುಂಡು ಈತ ದೊಂಬುಂಡು ಆಂಡಲ ನಮ್ಮ ದೈ ಮರಕ್ಲೇನವರ ತೂಲೆಗೆ ಈತು ದೊಂಬಾಂಡಲ ವಾ ಮಾಯಿಕೊಡು ಭೂಮಿ ದಡಿಟ ಪಸೆ ಉಪ್ಪು ಕುಕ್ಕುದ ಮರಟ ಕುಕ್ಕು ಪೆಜಕಾಯಿ ಅತ್ತುಂಡ ಗುಜ್ಜೆ ಒಂದು ಮಾತ ಉಂಡು ಪೂತ ಗಿಡ ತೊಲೆ ಮಲ್ಲಿಗೆ ಬೋರ್ತಿನಾಥ ಬರ್ಪುಂಡು ಈ ದೊಂಬುಡ್ಲ ಈತ ಫಲ ಕೊರ್ಪುಂಡು ಪಂಡ ಒಂದು ಭೂಮಿ ಅಪ್ಪೆ ಫಲ ಕೊರ್ಪಿನ ಪೊರ್ತು ಅಂಚೆನೆ ಪೋಪಿನಿ ಅಂಚೆನೆ ದುಂಬುಗಾದು ಫಲ ಪೋಪಿನಿ ಅಂಚೆ ಏಪ ಭೂಮಿದ ತನು ಸಂಪಾಪುಂಡ ಏಪ ಭೂಮಿಡ್ ಫಲ ಕೊರ್ಪುಂಡ ಏಪ ಗಿಡ ಮರ ಅತ್ತುಂಡ ಪೂತ ದೈಕಲು ಪೂ ಕೊರ್ಪುಂಡ ಫಲ ಕೊರ್ಪುಂಡ ಅವೇ ನಮಕ ಹೊಸ ವರ್ಷ ಭೂಮಿ ಅಪ್ಪೆ ರಂಗಾನಗ ನಮಕ ಅವೇ ಹೊಸ ವರ್ಷ ಅಂಚಾದ ನಮ್ಮ ಇನಿ ತುಳುವೇರು ಇನಿ ಸೂರ್ಯನು ನಮ್ಮನೊಟ್ಟೋಸ್ಕರ ಇನಿರ್ದು ನಮ್ಮ ಹೊಸ ವರ್ಷ ಪನ್ಪಿನ ಆಚರಣೆ ಮಲ್ಪುವ ನನ್ನ ಕಣಿ ದೀಪಿನಿ ಪನ್ಪೇರು ಕೆಲವೇರ್ನ ಕಡಿಟು ಮಲ್ಪೇರು ಕೆಲವೇರ್ನ ಕಡಿಟು ಇಜ್ಜಿ ಎಂಗಲ್ ಅಂಚಿ ಸುರತ್ಕಲ್ ಮುಲ್ಕಿ ಕಟೀಲು ಸೈಡ್ ಕಣಿ ದೀಪಿನ ಕ್ರಮ ಇಜ್ಜಿ ಕೆಲವೇರು ದೀಪೇರು ಅಂಡ ಕೆಲವೇರು ದೀಪುಜ್ಜೇರು ದಾದ ಕಣಿ ದೀಪಿನಿ ಪಂಡ ದುಮ್ಮೊಂಜಿ ಪನೊಂದಿತ್ತೇರು ಪ್ರಾಯದಕಲು ಕಂಡೋಡು ಕಾಯಿ ಕಜಿಪಾಂಡು ಬಿತ್ತಿಲ್ಡು ಪತ್ತಿಲ್ಲ ಗವೆನು ಪಟ್ಟೋಡು ಕುಕ್ಕು ಪೆಲಕಾಯಿ ಗುಜ್ಜೆ ಕಾಯಲ್ ಕೊರಂಟು ಪಾರ್ದು ಮಲ್ಪೋಡು ಪಾಯಿಸ ಒಂದು ಬಿಸುಕು ಆನಿ ನಮ್ಮ ಬಿತ್ತುಲ್ಡಾಯ್ನ ನಟ್ಟಿಕಾಯಿ ಮಂಡ ನಮ್ಮ ಬಿತ್ತುಲ್ಡಾಯ್ನ ತೌತೆ ಉಪ್ಪು ಅದನ್ನ ಲತ್ತಂಡೆ ಉಪ್ಪು ಬೆಂಡೆ ಉಪ್ಪು ನಮ್ಮ ಆನಿ ಬೀಟ್ರೋಟ್ ಮಲ್ಪುಜ ಕ್ಯಾಬೀಜ ಮಲ್ಪುಜ ನಿಕೊಲ್ತೂಲೆ ಡಾಯ ಪಣ್ಣ ನಮ್ಮ ತುಳುವೇರು ತುಳುನಾಡು ಕ್ಯಾಬೀಜ ಬೀಟ್ರೋಟ್ ಮಾಡ ಮಲ್ದಜ ಇತ್ತೆಪುರ ಮಲ್ಪೇರದಾದ ನಾಂಡ ನಮ್ಮ ಮೂಲ ಕಂಡೋಡು ದರ ಪಾರ್ದು ಒಲೆ ಒಯ್ತದು ಪನೆಟ್ ನೀರು ಬುಡ್ದು ಆಂಡಲ ದರ ಬತ್ತದು ಲತ್ತಂಡೆ ಮಲ್ತೊಂದಿತ್ತ ಬೆಂಡೆ ಮಲ್ತೊಂದಿತ್ತ ತೌತೆ ಮಲ್ತೊಂದ ಈ ಪೊರ್ತುಡು ನಂಗೆ ಕೈಕ ತಿಕ್ಕು ನಂಚಿನ ಪೊರ್ತು ಈತು ದೊಂಬಾಂಡಲ ಆತು ಫಲ ನಂಗೆ ತಿಕ್ಕೊಂಡು ಪಂಡ ಆ ಭೂಮಿ ಅಪ್ಪೆನ ಆ ಒಂದು ಶಕ್ತಿನ ನಮ್ಮ ತೆರಿಯ ನೋಡು ಅಂಚ ಆ ನಮ್ಮ ಬಿತ್ತಲುಡಾಯಿನ ಆ ತರಕಾರಿ ಏನು ಪುರ ಕಂತದು ದೇವೇರ್ನೇ ದೊಡ್ಡ ದೀಪಿನಿ ದುಮನಾನಿ ದೀಪೇರು ಅವೇನು ದೈವ ದೇವೇರ್ನ
ಮನೆ ಮಂಚ ಹೋಯ್ತನ ಅಲ್ಪ ತೀರ್ಥ ದೀಪೇರು ಕೆಲವೇರು ತುಳಸಿ ಕಟ್ಟದೆ ದೊಡ್ಡ ದೀಪೇರು ಕೆಲವೇರು ಅಕಲ ದೇವೇರ್ನ ತೀರ್ಥ ಮಂಟಪದ ಅಲ್ಪ ದೀಪೇರು ಬೊಲ್ದು ಕುಂಟು ಪಾರ್ದ ದೀಪೇರು ಒಂಜಿ ಕನ್ನಡಿ ದೀಪೇರು ಆಯ್ತು ಬೊಕ್ಕ ಅಕಲ ಇಲ್ಲಡಿತಿನ ಬಂಗಾರ ಪದ್ಯ ಇನಿ ಮಾತ ದೀಪೇರು ದೀದ್ ಕಾಂಡೆ ಲಕ್ಕದು ಮುಚ್ಚಿ ಕಣ್ಣನು ಮುಚ್ಚಿದ ಬಲದೆ ಸ್ವಚ್ಛ ದೇವರೆ ಜಾಗೋಗು ಒಂದು ಮುಚ್ಚಿ ಕಣ್ಣನು ಅಂಚೆನೆ ಕಾಂಡೆ ಆನಿ ಬಿಸುತ್ತಾನೆ ಪಂಡ ಇನಿ ಕಾಂಡೆ ಲಕ್ಕದು ನಮ್ಮ ದೇವೇರ್ನ ಎದುರುಡಿತಿನ ಆ ಬಜ್ಜಿ ತರಕಾರಿ ಅತ್ತಂಡ ಬಂಗಾರನು ಕನ್ನಡಿಡು ತೂವೋಡುಗೆ ದಾಯ ಪಂಡ ಕನ್ನಡಿಡು ದಾಯ ತೋಡು ನಂಗೆ ಸೀದ ತೂವರೆ ಬಲ್ಲ ದಾಯ ಪಂಡ ಒಂದು ಓವುಲ ಶಾಶ್ವತತ್ತು ಒಂದು ತೂಪಿನಂಚಿನ ಓವುಲ ಶಾಶ್ವತತ್ತು ಕನ್ನಡಿದ ಬದುಕದ ಲೆಕ್ಕ ನಮ್ಮ ಬದುಕು ಇತ್ತಿನಾತ ದಿನ ಪೊರ್ಲುಡು ದೇವೇರೇನು ತುವೊಂದು ದೇವೇರೇನು ಸುಗಿತೊಂದು ಆ ಪೊರ್ಲುನು ತಿವೊಂದು ಪಟ್ಟದು ಬದುಕಲ ಪನ್ಪಿನೆಲ್ಲ ನಮ್ಮ ಬಿಸುತ್ತಾನೆ ತುಪ್ಪ ಗೇಣಿಗೆ ಕುಲ್ದಿನ ಕೊಲು ಆನಿ ಅಕಲಿಕ್ಕಲ್ನ ಇಲ್ಲದ ದನಿಕಲ್ ನಡೆ ಬಟ್ಟಿಡು ಪತ್ತೊಂದು ಬರ್ಪೇರು ಬಟ್ಟಿಡು ಅಕಲ್ನ ಬಿತ್ತಲಿಡ ಇನ್ನ ತರಕಾರಿಲೇನು ಪೂರ ಕಂತದು ದನಿಕ್ಲೆಗೆ ಕೊರ್ಪಿನ ಕ್ರಮಲ ಇತ್ತಡು ಐರ್ದು ಬೊಕ್ಕ ಆನಿ ಕುಸಿಯಾದ ದನಿಕ್ಲು ಒಂತೆ ಆನಿ ಬೊಕ್ಕ ದುಂಬಗದ ಗೇಣಿಗೆ ಜಾಗಕ್ಕೇನು ಈ ವರ್ಷ ರಡ್ಡು ಕಂಡ ಮಲ್ತೆ ಬರ್ಪ ವರ್ಷ ಕುಡೊಂಜಿ ಕಂಡ ಕೊರ್ಲೆ ಅಂದಲ ಕೇನೊಲಿ ಅತನ ಆ ತೆಕ್ಕಲ ಉಂತೊಲಿ ಆನಿ ಲೆಕ್ಕಾಚಾರ ಗೇಣಿದ ಕಲ್ನ ಆನಿದ್ದ ವರ್ಷದ ಲೆಕ್ಕಾಚಾರ ಅದು ಬರ್ಪಿ ವರ್ಷಗೂ ದಾಯ ಆತ ಅಕುಲ್ ಕಂತು ಕೊರ್ಪೆಗೊಂಡ ನನ್ನ ದುಂಬಗ ನನಲ ಒಂತೆ ಇಂಕ ಜಾಗ ದನಿಕುಲು ಹೆಚ್ಚ ಕೊರಡು ಪನ್ಪಿನ ಒಂಜಿ ಆಶೆಡು ಆದಿಪ್ಪು ಇಂಚ ಈ ರೀತಿಡು ನಮ್ಮ ಆತ ಪೊರ್ಲುದ ಬಿಸುನು ದುಂಬುದಕ್ಕಲು ಆಚರಣೆ ಮಲ್ತೊಂದಿತ್ತೇರು ಅಂಚೆನೆ ಪೊರ್ಲುದ ಪೂಕುಲೇನ್ ಪೂರ ಕಂತದ ದೇವೇರೆಗ ದೀವೊಂದಿತ್ತೇರು ಈ ಆಚರಣೆನು ನಮ್ಮ ದುಂಬುಕೊನಡು ನಮ್ಮ ಜೋಕ್ಲೆಗ್ ಬಿಸು ಪಂಡ ದಾದಾಂದಾಡಲ ಪಂದುಕೊರಡು ನಮ್ಮ ಜೋಕ್ಲು ಇನಿ ಬತ್ತೇರು ನಮ್ಮ ಎಂಕ್ಲು ಭಾಷಣ ಮಲ್ಪುವ ಎಂಕ್ಲೆಗ್ ಪೂರ ಒಂದು ವಿಷಯ ಗೊತ್ತು ನಾನ ನಮ್ಮ ಜೋಕ್ಲೆಗ್ ನಮ್ಮ ಒಂದೇನು ತೇರಿಪೋಡು ನಮಗ ಇನಿ ಬಿಸು ಪಂಡ ಇಂಚ ನಮಕೊಂದು ಪರ್ಬ ಇಂಚಿಂಚ ಪಂಡ ಪನ್ಪಿನಂಚಿನ ಒಂಜಿ ವಿಚಾರನು ನಮ್ಮ ಕೊರಡಾಪುಂಡು ಐರ್ಬಕ ಏರಿಯಕ್ಕಲ್ನ ಮಾತ ಆಶೀರ್ವಾದ ಇನಿ ನಮ್ಮ ಗೆತ ನೋಡು ಇಂಚ ಮಾತ ನಮ್ಮ ಬಿಸುತ್ತ ಕ್ರಮನು ದುಂಬುಕೊನಕ ಅಂಚೆನೆ ಈ ಒಂಜಿ ಮಿತ್ತ ಚಾವಡಿಡು ಬಿಸುತ್ತ ಬಗ್ಗೆ ಪನ್ಪುಂಡ ನಾನಾತು ಉಂಡು ನಮ್ಮ ಮಾತ ಇತ್ತಿನ ವಿಚಾರನು ತೆರಿಯೋನುಗ ಅಂಚೆನೆ ಇನ್ನಿತ ದಿನ ಎಂಕ್ಲೆಗ್ಲ ಒಂಜಿ ಪೊಂಜೋಲೆಗ್ಲ ಮೂಲ ಮಿತ್ತರ್ಮೆಡ್ ಒಂಜಿ ಮಾನಾದಿಗೆದ ಮನೆ ಕೊರ್ನೆಕ್ ಈ ಒಂಜಿ ಸಂಘಟನೆಗೆ ಯಾನು ಸೋಲೋಯ್ತದ ಸೊಲ್ಮೆ ಸಂದ ಒಂದೊಲ್ಲೆ ಅಂಚೆನೆ ಈ ಒಂಜಿ ಬಿಸು ಕೂಟದ 17ನೇ ವರ್ಷದ ಈ ಬಿಸು ಮಹೋತ್ಸವ ಎಡ್ಡೆಪ್ಪಲೇನು ಬಯಕೊಂದು ನನಾತ್ ಒಂಜಾತ್ ಕೆಲಸಲು ಈ ಒಂಜಿ ಸಮಾಜಗೂ ಆವಡು ಪನ್ಪಿನಂಚಿನ ಪನೊಂದು ಮಾತೆರೆಗಲ ಸೊಲ್ಮೆ ಸಂದ ಒಂದು 10 ಬಿರೆನು ಒಪ್ಪ ಮಲ್ತದು ಎನ್ನ ಪಾತೆರನು ಮುಗಿತೊಂದುಲ್ಲೆ ಸೊಲ್ಮೆಲು ಎಡ್ಡೆ ಕಾರ್ಯಕ್ರಮಡು ನಾ ಮಾತೆರ್ಲ ಒಟ್ಟಾದ ಮುಲ್ಪ ಸೇರ್ದ ಬಿಸುತ್ತ ಬಗ್ಗೆ ಮಾತೆರ್ಲ ಪಂಡೇರಿ ಎರಡ್ಡೆ ವಿಚಾರನೆ ಪಂಡೇರಿ ನಿಕ್ಲು ಮಾತ ಆ ವಿಚಾರನ ತೆರೆಯೊಂದು ಪಂಡದು ಯಾನು ಎನ್ನುವೆ ಹೊಸ ವರ್ಷದ ಪೊರ್ತುಡು ನಮ್ಮ ವಾರೀತಿ ಐನ ಆಚರಣೆ ಅನ್ಬೋದು ಎಂಕಲ್ನ ಎನ್ನ ಅಮ್ಮನ ಇಲ್ಲಿ ಕಲ್ಲೆಕಾರ ಗೊತ್ತೊಂದು ಉಪ್ಪಳದ ಅಂಚಿಗೆ ಎಂಕುಲು ಕಾಡೆ ಪೋದು ಅಲ್ಲ ಬಿಸು ಕನಿ ಮಾತ ನಮ್ಮನ ಮಾತ ಬಸ್ತು ಎಂಚಿನ ಕಾರ್ಯಕ್ರಮ ಇತ್ತೆಲ್ಲ ಉಂಟು ಭಾರಿ ಶೋಕುಡು ಆ ಕಾರ್ಯಕ್ರಮ ಅನ್ಪೇರು ಐದು ಬಕ್ಕ ನಮ್ಮ ಹಿರಿಯಕ್ಕಲಿಗೆ ಕಾರ್ ಪತ್ತದು ನಮ್ಮ ನಿಜವಾದ ದಿನಲ ಕಾರ್ ಪತ್ತು ಅಪ್ಪಮ್ಮ ನಾಡ ಆಣಿದ ಇನ್ನಿತ ದಿನ ಬಹಳ ವಿಶೇಷವಾದ ನಮ್ಮ ಆ ಅಪ್ಪಮ್ಮನ ನಮ್ಮ ಹಿರಿಯಕ್ಕಲ್ನ ಸಮ್ಮೇಳನ ದೊಡ್ಡಮ್ಮನ ಅಜ್ಜನ ಮಾತೇನಲ್ಲ ಕಾರ್ ಪತ್ತದು ನಮ್ಮ ಅಕ್ಕಲ ಆಶೀರ್ವಾದನ ಬೇಡ ದಯಪಂಡ ಇನ್ನಿತ ದಿನ ಆತು ಒಂದು ಹೊಸ ವರ್ಷದ ದಿನ ಮಾತ ಇಡೀ ವರ್ಷ ನಂಗೆ ಎಡ್ಡೆವಾಡು ಪಂಪಿನ ವಿಚಾರಡು ನಮ್ಮ ಅಂಚಿನ ದೇವದೇವೇ ನಮ್ಮ ಹಿರಿಯಕ್ಕಲ್ನ ಕಾರ್ ಪತ್ತದು ನಮ್ಮ ಕೆಲಸ ಕಾರ್ಯನ ಸುರ್ಮನ್ ಪುಣ ನೀವು ನೆಟ್ಟು ವೈಜ್ಞಾನಿಕ ಹಿನ್ನೆಲೆಯಲ್ಲಿ ದಾಣಿಂದ ಪಣ್ಣಗ ನಮ್ಮ ಹಿರಿಯಕ್ಕಳಿಗೆ ನಮ್ಮ ವಾ ರೀತಿ ಗೌರವ ಕೊರಡು ನಮ್ಮ ಅಪ್ಪ ನಮ್ಮನ್ನು ನಮ್ಮ ವಾ ರೀತಿ ಗೌರವ ಕೊರದು ಅಕ್ಕಳಿಗೆ ನಮ್ಮ ಅಕ್ಕಳ ಆಶೀರ್ವಾದನ ಗೆತ ನೋಡು ಒಂದು ಮಾತ ನಮ್ಮ ಪ್ರತಿ ಒಂಜಿ ತುಳುನಾಡದ ಆಚಾರ ವಿಚಾರ ನಮ್ಮ ಸಂಸ್ಕೃತಿ ಒಂದು ಮಾತ ನಮಕ್ ಒಂಜಿ ಸಂಸ್ಕಾರ ಕೊರ್ಪುನಂಚಿನ ಹಬ್ಬ ಹರಿದಿನಗಳು ನಮ್ಮಡ ಒಪ್ಪುನಿ ಮಾತ ಹಬ್ಬದ ಆತನ ಪರ್ಬಲಿನ ಪಿರೌಡು ಒಂದು ಸಂಸ್ಕೃತಿ ನಮ್ಮ ದೆಂಗುದುಪ್ಪುಡು ಆ ಸಂಸ್ಕೃತಿ ತೊಜಿಪವನಂಚ ಇನಿ ರಾಜರಾಜೇಶ್ವರಿನ ಈ ಒಂದು ಅಪ್ಪನ ಸಾನ್ನಿಧ್ಯಡು ಈ ವೇದಿಕೆಡು ಈ ಒಂದು ಕಾರ್ಯಕ್ರಮ ದಾದೆಕನ್ನು ಬಂದಾಗ ನಮ್ಮ ಹಿರಿಯಕ್ಕಳು ಆ ರೀತಿಯ ಕೆಲಸವನ್ನು ಇನ್ನು ಏತು ಜನ ಆ ಬಿಸು ಬರ್ಬಾಣ ನಮ್ಮ ಆಚರಿಸಿದ ನಂಗೆ ಗೊತ್ತಿತ್ತು ನಮ್ಮ ಖಂಡಿತ ಹೋದ್ರೆ ನಮ್ಮ ಹಿರಿಯ ಜಾಗಕ್ಕೆ ಹೋದು ಆ ಕೆಲಸ ಕಾರ್ಯ ಭಾಗವಹಿಸುವ ದಯಪಣಗಿನಿ ನಮ್ಮಕ್ಕ ಮಾತೆರೆಗಳ ನಮ್ಮ ಮಾತ ದಾಲ ಪುರುಸದಜ್ಜಿನಲ್ಲ ನಮ್ಮ ಬಾಳ ಬಿಜಿ ನಮಕ್ ಭಾರಿ ಒತ್ತಡ ಪಂಡ ಒತ್ತಡ ಲಜ್ಜಿದ ಆಲಜ್ಜಿ ದೇವರ ದೇಟ್ಟು ಕಾಲ ಪಂಡ ಸಮಯನು ನಮ್ಮ
ಮನ್ಪುಣೆ ಸಮಯ ತಿರ್ಗೋಂದುಪ್ಪುಂಡು ಮುಳ್ಳು ತಿರ್ಗೋಂದುಪ್ಪುಂಡು ಉಂತ ಇರಾಪುಜಿ ಆಯ್ಕೆ ಹೊಂದಾಣಿಕೆ ಮನ್ಪುಣಂಚಿನ ಕೆಲಸ ನಮ ಮನ್ಪೋಡು ಎತ್ತು ನಮಕ್ ಒತ್ತಡ ಎತ್ತನಳ ನಮ್ಮೊಂದು ಕಾರ್ಯಕ್ರಮಕ್ಕೆ ಪೋಡು ಆ ಪೊರ್ತುಗೆ ನಮ್ಮ ಎತ್ತೋಡೆ ಆ ಕಾರ್ಯಕ್ರಮಕ್ಕೆ ಎತ್ತೋಡೆ ಆ ರೀತಿ ಒಂಜಿ ವೇಳಾಪಟ್ಟಿ ನಮ್ಮ ಜೀವಮಾನಡು ಐ ನಮ್ಮ ಅಳವಡಿಸೋಣ ಕಾರ್ಯ ಒಂಜಿ ಚೂರು ಸಮಯ ತತ್ತನ ಹೆಚ್ಚಿನ ಒಂಜಿ ತುಳುಟು ಪಾತೆರೋಣ ಸಮಯ ತತ್ತನಲ್ಲ ಹೆಚ್ಚಿನ ತಪ್ಪಂದ ಅಂಚ ಅಪ್ಪಗ ಆ ಸಮಯದ ಮುಳ್ಳು ನಂಗೆ ಕುಂತ ಇರಪ್ಪ ಜವ ತಿರ್ಗೋಂದು ನಮ್ಮ ಕೆಲಸ ಕಾರ್ಯ ಮಾತ್ರ ಪಿರಬೂರು ಜೋಕುಲಿನ ಕಲ್ಪನಾಗಲ್ಲ ಅಂಚೆ ನೀವೆಲ್ಲ ಪರೀಕ್ಷೆ ಸಾಧಾರಣ ಎಸ್ ಪತ್ತನದ ಜೋಕುಲ ಪರೀಕ್ಷೆ ಮತ್ತೆ ಮುಗಿದು ಪರೀಕ್ಷೆ ಜೂನ್ ನಮ್ಮ ಸೇರ್ನಾಗ ಜೋಕುಲು ಪರೀಕ್ಷೆ ಮಾರ್ಚ್ ಇಡತ್ತ ಬರಕ್ಕ ತಿಂಗಳ ಪರೀಕ್ಷೆ ನಾವು ಪರೀಕ್ಷೆ ಎಲ್ಲ ಅಂಚತ್ ನಮ್ಮ ಎಂಚಿನ ಕೆಲಸ ಮನ್ಪೋಣ ಆನಿದ ಕೆಲಸನ ಆನಿಯೇ ಮಲ್ಪೋಡು ಇನಿತ ಕೆಲಸನ ಇನಿಯೇ ಮನ್ಪೋಡು ಎಲ್ಲಗದೀನ ಆ ಕೆಲಸ ಪ್ರಯೋಜನ ಅಂಚ ಸಮಯ ನಮನು ಕಾಪುಜಿ ನಮ್ಮ ಸಮಯಕ್ಕೆ ಸರಿಯಾದ ಕೆಲಸ ಮಾಡ್ತಿರ್ದಾಂಡ ಇನಿ ಮಾತ ಈ ಧಾರ್ಮಿಕ ಸಭೆಟ್ಟು ಈ ಸಭೆಲೇಸು ಮನ್ಪುಣಿ ಐಕ್ಯ ಭಾಗ್ಯರಾಜ್ಯ ಗೊತ್ತುಂಡು ಎಂಚ ಅಂದ್ ಬಂದಾಗ ನಮಕ್ ನಾಲ್ ಪಾತೆರ ಎಡ್ಡೆ ಪಾತೆರ ನಾ ಜನಕುಲು ಪನ್ನೇನು ಸಭೆತ ಗಣ್ಯರು ಪನ್ನ ರಡ್ಡು ಪಾತೆರ ನಿಕ್ಲು ಕೇನುಂಡ ಆ ಪಾತೆರನು ಇನಿ ಅಂಬೇಡ್ಕರ್ ಜಯಂತಿಲ ಭಾರಿ ಎಡ್ಡೆ ದಿನಲ ಕೊಕ್ಕೋಡೆ ಅಂಬೇಡ್ಕರ್ ಜಯಂತಿ ಎಂಕುಲು ಭಾರಿ ಶೋಕುಡು ಆಚರಣೆ ಮಾಡ್ತೀನಿ ಅಂಬೇಡ್ಕರ್ ಜಯಂತಿ ಮಹಾತ್ಮ ಗಾಂಧಿ ಜಯಂತಿ ಮಾತ ಜಯಂತಿ ಆಚರಣೆ ನಾನು ಯಾಪಲ್ಲ ಪನ್ನೀರು ಒಂಜಿ ಜಯಂತಿ ಉತ್ಸವ ಮನ್ಪುಣಿ ದಯ ಎಂದು ಬಂದಾಗ ಒಂಜಿ ಫೋಟೋ ದೀದು ಒಂಜಿ ಚೇರಡೆ ಕುಂಟು ಪಾಡ್ದು ಫೋಟೋ ದೀದು ಪೂತಮಾಲೆ ಪಾಡ್ದು ಪುಷ್ಪಾಂಜಲಿ ಮನ್ಪ ಅಡೆಗೆ ಮುಗಿಯುಜಿ ಅಕ್ಕಲು ಆ ಪುಣ್ಯಾತ್ಮರು ವಾರೀತಿ ತಮ್ಮ ಜೀವಮಾನಡು ಜೀವನ ಮಲ್ದೇರು ಎಚೆತೋ ಮಲ್ಲ ಜನಾತಿರು ಅಕ್ಕಲ್ನ ಜೀವನಾಂಶ ನಮ್ಮ ಜೀವನಡ್ಲ ನಮ್ಮ ಅಳವಡಿಸೋಡು ಅಪ್ಪಗದಾನೆ ಅప్పుడు ಬಂದಾಗ ಐಕ ಆ ಕಾರ್ಯಕ್ರಮಕ್ಕೆ ಅರ್ಥ ಬರ್ಬೋದು ಇನ್ನು ಬಿಸು ಬರ್ಬನ ಮಲ್ತ ಬಿಸು ಬರ್ಬಾಗ ಈ ಸರ್ತಿ ತಾಲ ನಮ್ಮ ಪೋಯ್ಜಿನ ನಮ್ಮ ಹಿರಿಯ ಅಕ್ಕಲ್ ನಡೆ ಬರ್ಪಿ ಸರ್ತಿ ಬಿಸು ಕನ ಕಾಪು ಆ ವೇದಿಕೆ ಮತ್ತು ಬತ್ತಿನ ಪಂಡೇರು ಮಾರು ಅಪ್ಪಮ್ಮನ ಕಾರ್ ಬತ್ತೋಡು ಹಿರಿಯಕ್ಕಲ್ನ ಕಾರ್ ಬತ್ತೋಡು ದೈವ ದೇವರೇ ಪೋದು ಸುತ್ತು ಬರಡು ಅಂದು ಮಾತ ನಮಕ್ ಒಂಜಿ ನೆನಪು ಮನ್ಪುಣಂಜನ ಕಾರ್ಯಕ್ರಮ ಐಕ್ ಬಡದು ನಮ್ಮ ಈ ಇಂಚಿತ್ತಿನ ಕಾರ್ಯಕ್ರಮಕ್ಕೆ ಮತ್ತು ಭಾಗವಹಿಸಿದಾಂಡ ಮಸ್ತು ವಿಚಾರಗಳು ನಂಗೆ ನಮಗೆ ಗೊತ್ತಾಪುಂಡು ಎಂಕ್ಲು ಮುರಣಿ ಮುಲ್ಪ ಹರಿಕತೆ ಮಂತ ತುಳು ಹರಿಕತೆ ತುಳುಟೆ ಮನ್ಪಯ ಹರಿದ ಎಂಚೆಂಚಿನ ಹರಿದಾಸರು ಐನ ದಿನ ಪವಿತ್ರಣ್ಣ ಪಾಪ 2 ದಿನ ಸೋಮೇಶ್ವರ ಜಾತ್ರೆ ತಾರೆ ಬರ್ರೆ ಆಯ್ತು ಜಿನ ತಪ್ಪವನರತ್ತು ಬಾತ ಕಾರ್ಯ ಭಾಗವಹಿಸು ನಾವು ಚಂದ್ರಾಸನೆಲ್ಲ ಅತಿಥಿಯಾದ ಬೈದೇರಿ ವಿವೇಕಾನಂದ ನಮ್ಮ ವಿವೇಕಾನಂದ ಪೂರ್ತಿ ಸಹಕಾರ ನಮಗೆ ಇತ್ತೇನೆ ಸುರೇಶ್ವರನಗಳು ಮತ್ತೆ ಇತ್ತೇನೆ ಆ ಹರಿಕತೆ ಮನ್ಪುಣಿದಾಯ ಎಂದು ಬಂದಾಗ ನಮ್ಮ ಹರಿದಾಸರು ಹರಿಕತೆ ಹರಿ ಪಂಡ ದೇವರನ ಕತೆ ಆ ಕಥೆನು ನಮ್ಮ ಕೇರಳಂದಾಂಡ ನಮ್ಮ ಜೀವಮಾನ ಅಕ್ಕಳು ಹರಿಕತೆಲ್ಲ ಬಂದ್ಪೇರು ಐತೆ ಒಟ್ಟಿಗೆ ಉಪಕತೆ ಬಂದ್ಪೇರು ಅವು ಭಾರಿ ನಂಗೆ ಪ್ರಯೋಜನ ಆ ಅಂಚಿತ್ತನ ನೆಕ್ ಮಾತ ನಮ್ಮ ಐನ ಅಸಡ್ಡೆ ಮನ್ಪೇರು ಬಲ್ಲಿ ನಮ್ಮ ಐನು ಮಾತ ಕಾಪುಡು ಏರು ಮಲ್ಪೇರು ಆ ಕಾರ್ಯಕ್ರಮ ಅಡೆಗೆ ಪೋದ ಕಾರ್ಯಕ್ರಮಕ್ಕೆ ನಮ್ಮ ಪೋದು 4 ಚೇರ್ ಬರ್ತೆ ಅನ್ನದಾನ ಕಾರ್ಯಕ್ರಮ ಎದುರು ಕೊರ್ಪುಣಗಳೆಲ್ಲ ಭಾರಿ ಖುಷಿ ಆಪು ಎಂಚೆಂಚಿನ ವಿಚಾರ ಎಂಕ್ ಏತ ಅನುಭವ ಆತನ ಯಾನ ಇತ್ತೆಲ್ಲ ಹರಿಕತೆ ಮಂಡ ಭಾರಿ ಎಂಕ್ ಪ್ರೀತಿ ಗುರುರಾಜುಲ್ ನಾಯ್ಡು ಗಜಗೌರಿ ವೃತ್ತ ಅಂದೊಂಜಿ ಹರಿಕತೆ ಮನ್ಪೇರು ಐತಂದು ಜನಡ ಇತ್ತೆಲ್ಲ ಉಂಡು ಇವತ್ತು ಶೋಕ ಐನು ಕೇಳಿದ್ರೆ ನಂಗೆ ಖುಷಿ ಆಪುಂಡು ಐತೆ ಒಟ್ಟಿಗೆ ಆ ಉಪಕತೆ ಉಂಡತ್ತೆ ಐನು ನಮ್ಮ ಕೆಬಿಕೊಂಡೆ ಬಂತು ಕೇಳಿದಾನ ಮಸ್ತು ನಮಗೆ ಜೀವನಡು ನಮ್ಮ ಜೀವಮಾನಡು ನಮ್ಮ ವಾರೀತಿ ನಮ್ಮ ಜೀವನ ಸಾಗಿಸೋಡು ಪಂಪಿನ ಕಷ್ಟನ ಸುಖನ ಇನಿ ಜನನ ಜೀವನ ಮರಣ ಆ ಜೀವನ ಪಂಪಿನ ನಮ್ಮ ಈ ಇತ್ತದ ಕಾಲ ಉಂಡತ್ತೆ ಅವು ಭಾರಿ ಮಹತ್ವವೈನ ನಮ್ಮ ಸಮಾಜಗೆ ನಮ್ಮ ಯಾಪೆಲ್ಲ ಪಣೀರ ಉಂಡು ಸಮಾಜ ನಂಗೆ ದಾದ ಕೊರ್ತು ನಮ್ಮ ಸಮಾಜಕ್ಕೆ ನಮ್ಮದು ಕೊಡುಗೆ ದಾದ ಸಮಾಜಕ್ಕೆ ನಮ್ಮದಾದ ಕೊರ್ತು ಅವು ಬಹಳ ಮುಖ್ಯ ಆ ರೀತಿ ನಮ್ಮ ಕೆಲಸ ಮಾಡ್ಬಿಡು ಒಂಜಿ ದಾಳ ತೀರಂದನರೆಗೆ ಒಂಜಿ ಪೋದು ಅರೆಗೆ ದಾಳ ನಮ್ಮ ಸಹಾಯ ಮನ್ಪೋಲಿಯ ಅತ್ತಂದ ನಮ್ಮ ವಾರೀತಿಡು ಸಹಕಾರ ಆ ರೀತಿ ನಾವು ಅಂತೊಂದು ಮತ್ತೆ ಪೋಂಡ ಇಂಚಿನ ಕಾರ್ಯಕ್ರಮಕ್ಕೆ ಅರ್ಥ ಬರ್ಪೋಣಂದು ಪಣೊಂದು ಇನಿ ಪೊರ್ತುದ ಚುನಾವಣೆದ ನೀತಿ ಸಂಹಿತೆ ಎಲ್ಲ ಮತ್ತೆ ಉಂಡು ಐದು ಮಾತ ಗಮನಕ್ಕೆ ದಿವೊಂದು ಬೇತೆ ಕಾರ್ಯಕ್ರಮ ಮಾಡ್ಕೊಂಡು ಆಯರ ಉಂಡು ತೋಜೋಡು ಒಟ್ಟಾದು ಇಂಚಿತ್ತಿನ ಬಿಸುಕೂಟದ ನಮ್ಮ ಈ ಕೂಟದಕ್ಕಲು ಮಂತಿನಂಚನ ಈ ಕಾರ್ಯಕ್ರಮ 17ನೇ ವರ್ಷ ನಿರಂತರವಾದ ಪ್ರತಿ ವರ್ಷ ಭಾರಿ ಶೋಕುಡು ಎಡ್ಡೆ ರೀತಿ ನಡಪಡೊಂದು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಸೇರಿದಿನ ಮಾತ್ರ ಅಭಿನಂದನೆ ಸಲ್ಲಿಸೋದು ಸ್ವಲ್ಪ ಸೇರಿದ ನಮ್ಮ ಅಭಿನಂದನೆ ಸಲ್ಲಿಸ ನನ್ನ ಪಾತ್ರ ನಂತರ ನನ್ನ ದುಂಬುಗು ಮುಗಿತಲೆದ ಚುಕ್ಕಿ ದಿಯರೆ ಬತ್ತಿಂಚಿನ ಮಾತ ಬಿನೀರಿನ ಗಣ್ಣೀರಿನ ಆತ್ಮೀರಿನ ಮಾತಿರಲ್ಲ ಹೃದಯಾಂತರಾಲರ್ದು ಮೋಕೆಡು ಎದುಕೊಂಡ್ರೆ ಬರೋದುಲ್ಲೇರು ನಮ್ಮ ಈ ಒಂಜಿ ಬೀಸುಕೂಟದ ಸದಸ್ಯರೇನಂಚಿನ ಶ್ರೀ ವಿವೇಕಾನಂದ ಸನಿಲ್ ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರು ಶ್ರೀ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನ ಕುತ್ತಾರು ಮುಂದಿತ ಅಧ್ಯಕ್ಷರು ಬಿಸುಕೂಟ ರಿಜಿಸ್ಟರ್ ಕುತ್ತಾರು ಇಂದಿನ 17ನೇ ವರ್ಷದ ಬಿಸು ಮಹೋತ್ಸವದ ಪ್ರಯುಕ್ತ ಬಿಸು ಮಹೋತ್ಸವ ಬೈದಿನ ಮಾತಾ ಭಗವದ್ಭಕ್ತರು ಅಂಚನೆ ಕಲಾಭಿಮಾನಿಗಳನ್ನು ಬಿಸು ಪರ್ಬದ ಎಡ್ಡೆಬ್ಬ ಬೈಕೊಂದು
ಬಿಸುಕೂಟದ ಈ ಧರ್ಮಚಾವಡದ ಸಭಾಧ್ಯಕ್ಷತೆಯನ್ನು ವಹಿಸಿದ ಶ್ರೀ ಕೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಧ್ಯಕ್ಷರು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲಾ ದೇರಳಕಟ್ಟೆ ಹಿಮೇರೆಗೆ ಬಿಸುಕೂಟ ರಿಜಿಸ್ಟರ್ ಕುತ್ತಾರು ಬಕ್ಕ ಶ್ರೀ ಕ್ಷೇತ್ರದ ಪರವಾದ ಹೃತ್ಪೂರ್ವಕವಾಯಿನ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಂದಿನ ಲಯನ್ ಚಂದ್ರ ಶೆಟ್ಟಿ ಉದ್ಯಮಿ ಕಂಪರ್ಸಿನ್ ಸ್ಥಾಪಕ ಅಧ್ಯಕ್ಷರು ವಿದ್ಯಾ ಎಜುಕೇಷನ್ ಕೌನ್ಸಿಲಿಂಗ್ ಟ್ರಸ್ಟ್ ಮಂಗಳೂರು ಹಿಮೇರೆಗೆಲ ಬಿಸುಕೂಟ ರಿಜಿಸ್ಟರ್ ಕುತ್ತಾರು ಬಕ್ಕ ಶ್ರೀ ಕ್ಷೇತ್ರದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ಇನ್ನಿತ ಈ ಸಭೆತ ಮುಖ್ಯ ಅತಿಥಿಯಾದ ಬರೆದು ಇತ್ತೆ ನಮಗೆ ಎಡ್ಡೆ ಪಾದರ ಪಂಡದು ಸಭೆಯನ್ನು ಜತದು ಬೋದಿನ ಶ್ರೀ ಚಂದ್ರಾಸ್ ಪಣಿತೌಸ್ ಹಿಮೇರೆಗೆಲ ಶ್ರೀ ಕ್ಷೇತ್ರದ ಪರವಾದಲ್ಲ ಬಿಸುಕೂಟದ ಪರವಾದಲ್ಲ ಹೃತ್ಪೂರ್ವಕ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ನನೊಂಜಿ ಮಲ್ಲ ಭಿನ್ನರಾದಿತ್ತಿನ ಶ್ರೀ ರವೀಂದ್ರ ರಾಜೀವ ನಾಯ್ಕ್ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ 300 ಗ್ರಾಮ ಪಂಚಾಯತ್ ಹಿಮೇರೆಗೆಲ ಬಿಸುಕೂಟ ಬಕ್ಕ ಶ್ರೀ ಕ್ಷೇತ್ರದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ನನೊಂಜಿ ಭಿನ್ನೆ ಸದಸ್ಯರು 300 ಗ್ರಾಮ ಪಂಚಾಯತ್ ಶ್ರೀ ಕಿಶೋರ್ ಸಂತೋಷ್ ನಗರ ಹಿಮೇರೆಗೆಲ ಬಿಸುಕೂಟ ಬಕ್ಕ ಶ್ರೀ ಕ್ಷೇತ್ರದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ನಂಗೆ ಬಿಸುತ ಪರವ ಬಗ್ಗೆ ಮದಿಪುಕೂರಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಕಟೀಲ್ ಶಿಕ್ಷಕಿಯರು ಸರ್ಕಾರಿ ಪ್ರೌಢಶಾಲೆ ಮಂಚಿ ಕೋಲ್ನಾಡು ಹಿಮೇರೆಗೆಲ ಬಿಸುಕೂಟ ಬಕ್ಕ ಶ್ರೀ ಕ್ಷೇತ್ರದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ನನ್ನೊಂಜಿ ಮುಖ್ಯ ಭಿನ್ನದಾದಿತ್ತಿನ ಶ್ರೀಮತಿ ಸುನೀತಾ ಗಟ್ಟಿ ಅಧ್ಯಕ್ಷರು ದುರ್ಗಾವಾಹಿನಿ ಮಹಿಳಾ ಮಂಡಲ ಹಿಮೇರೆಗೆಲ ಶ್ರೀ ಕ್ಷೇತ್ರದ ಪರವಾದಲ್ಲ ಅಂಚೆನೆ ಬಿಸುಕೂಟದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಚೆನೆ ಈತನೇಟ ಈ ಕಾರ್ಯಕ್ರಮದ ಸಭೆಯನ್ನು ಸುಧಾರಕ ಮಂತ್ರಿಗೋರ್ನ ಶ್ರೀ ಭಾಗ್ಯರಾಜ್ ಶೆಟ್ಟಿ ಅರೇಕೆಲ ಬಿಗ್ ಎಫ್ ಎಮ್ದ ಆರ್ಜಿ ಆದಿತ್ತದು ಅಂಜನೆ ನಮ್ಮ ಕುಡ್ಲದ ನಿರೂಪಕರಾದಿತ್ತಿನ ಶ್ರೀ ಭಾಗ್ಯರಾಜ್ ಶೆಟ್ಟಿ ಅರೇಕೆಲ ಹಿಮೇರೆಗೆಲ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಜನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಕಾರ್ಯಕ್ರಮಕ್ಕೆ ಸಹಕಾರ ಮಂದಿನ ಪ್ರತಿ ಒಂಜಿ ಸದಸ್ಯರಿಗೆಲ ಹೃತ್ಪೂರ್ವಕ ಧನ್ಯವಾದ ಕೊರನು. ಅಂಜನೆ ಮಾಧ್ಯಮ ಮಿತ್ರರಾಯಿನ ಹಬ್ಬಕ್ಕ ಟಿವಿ ದಕ್ಕಲಿಗೆಲ ಹೊಸ ಕುರಲ್ ದಕ್ಕಲಿಗೆಲ ಚುನಾವಣಾ ಆಯೋಗಗಳ ಬಿಸುಕೂಟ ರಿಜಿಸ್ಟರ್ ಕುತ್ತಾರು ಅಂಜನೆ ಶಿಕ್ಷದ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಜನೆ ಉಲ್ಲಾಲ ಆರಕ್ಷಕ ಠಾಣೆದ ಪ್ರತಿ ಒಂಜಿ ಸಿಬ್ಬಂದಿನಗಳಿಗೆಲ ಶಿಕ್ಷದ ಪರವಾದಲ ಅಂಜನೆ ಬಿಸುಕೂಟದ ಪರವಾದಲ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ. ಅಂಜನೆ ಈ ಕಾರ್ಯಕ್ರಮದ ಯಶಸ್ಸುಗೆ ನನೊಂಜಿ ಕೂಡಾದಿಗೆ ಕೊಡ್ತಿದ್ದಾರೆ ಸೋಜಾ ಸೌಂಡ್ ಸ್ಲೈಡ್ಸ್ ಸಿಸ್ಟಮ್ದಾರು ಹಿಮೇರೆಗೆಲ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರನುಲ್ಲೆ.